20 ವರ್ಷದಿಂದ ಎಂಕ್ಲು ಡ್ರಾಮಾ ನಾಟಕ ಮಲ್ತೊಂದಿಲ್ಲ ಎಂಕ್ಲು ಆತೊಂಜಿ ಪ್ರಸಿದ್ಧ ಆತುಜ ದಯಪನ್ನಾಗ ಜನಕ್ಕಲೇ ಗೊತ್ತು ಜಂಕ್ಲು ಏರ್ ಬಂದದ್ದು ನಿಜವಾದ ಸೊಜಪಾಯಿ ನೀವು ಬಲೆ ತಲಿಪಾಲಿ ಕಾರ್ಯಕ್ರಮ ಲೋಕಡ್ ಒರ್ಮೆ ನಮ್ಮ ತುಳುವೇರು ನಿಕಲ್ನ ಆಶೀರ್ವಾದ ಉಪನಾಟ ಖಂಡಿತವಾದಲ್ಲ ಸೀಸನ್ 4, 5, 6 ಬನ್ನಾಟ ಖಂಡಿತ ನಿಕ್ಲಿ ತೆಲಿಪಾರ ಬಲೆ ತೆಲಿಪಾಲಿದ ವೇದಿಕೆ ಎಂಕಲ್ ಬರೋದು ಬಲೆ ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪಲೆ ಧರ್ಮನ್ನೇ ದಿವಕರಸ್ತೆ ಮಾಬಲೇಸು ಕೃಷ್ಣಪ್ಪ ಈ ಶಬ್ದೊನ್ನಿಗುಲು ಈ ಶ್ಲೋಕೊನ್ನಿಗುಲು ಪಿದೇ ಒಲ್ಲಕೆಂದು ಪೆರಸಾದ್ದಿದ್ದಿ ಈ ಶ್ಲೋಕೊನ್ನಿಗೆ ನೋಡುಂದಾಂಡ ಬಲೆ ತೆಲಿಪಾಲೆಡು ಮಾತ್ರ ಈ ಬಲೆ ತೆಲಿಪಾಲೆ ಪಂಪಿನ ಕಾರ್ಯಕ್ರಮ ವಿಜಯನಾಥ ವಿಠಲ್ ಸೆಟ್ರು ಶುರು ಮಲ್ತೀರಿ ಈ ಬಲೆ ತೆಲಿಪಾಲೆ ಪಂಪಿನ ಈ ಒಂದು ಕಾರ್ಯಕ್ರಮನು ನಮ್ಮ ಟಿವಿದಾಗಲು ಮಾತೆರೆಗಳ ಪ್ರಸಾರ ಮಲ್ತೀರಿ ನಿಕುಲು ತೂಪಿಲೆ ಕಾಣು ಲಕ್ಕರ ತೀರ ನಿನ್ನ ಅಜ್ಜಾರ್ಲು ಬರಬರ್ಲು ಬರಬೇರು ಪೂರ ಒಂದೇನು ತೂದು ಲಕ್ಕದು ತೆಲ್ತದು ನಲ್ತದೇರಿಗೆ ಕೆಲವು ಕಡೆ ಪಂಪಿನೊಂದು ಅಂಚ ಫಸ್ಟ್ ಸೀಸನ್ಗೆ ಎಂಕ್ಲು ಬತ್ತಾ ನಿಕುಲು ಎಂಗ್ಲೇನು ಮೋಕೆ ಇಡ್ತು ಯಾರು ನಿಕಲ್ನ ಆಶೀರ್ವಾದ ಬರಿಯಾರು ಸೆಕೆಂಡ್ ಸೀಸನ್ ಬತ್ತಾ ಸೆಕೆಂಡ್ ಸೀಸನ್ ಎಂಗ್ಲು 4th ಪ್ರೈಸ್ ಎಂಗ್ಲು ತೊಂಡ What name, Maga? What? My name is Cinderella. Cinderella? Yeah. Baby. Cinderella. Baby. Cinderella? Yeah. गड़ंगन तू या ना? हाँ. कोटे. Yeah. वो किसका कोटे है? पुलकेशी का कोटे है वो. हाँ. वो पहले ना इरमुड़ी पुलकेशी रहता था. उसके बाद मुम्मुड़ी, नालमाड़ी, आइनमाड़ी, आजमाड़ी, एलमाड़ी पुलकेशी लोग उधर रहता था. बड़ा कोटे है वो. अबे. कुडोरी देता कुडोरी. आए बिकनेसी. बिकनेसी से मोकुल अलग हो गया. कुटुंब सब गया. उसके बाद इधर से सब पुलकेशी लोग 4 माड़ी गया. उसके बाद 4 माड़ी पुलकेशी हो गया. आंटी what a beautiful country. कंट्री वरबारी अंड निन्न जन्मोड बुड बुजाई कोंकुदा कंट्री भारी लायक ಇದೆ ನಿನ್ನಂಚಿನ ಕುಡ್ಪೆಲ್ ಬೂತವರ ಕಂಟ್ರಿ ಬರೋಡು ಒಕ್ಕ ಗೊತ್ತಾಪು ನಿನ್ನ ಅವಸ್ಥೆ वो no ये रन्नु अंदो तारी मूर नहीं पूपाड़ी में उसको 3 तारी है वो no काली मूर्त है उड़ा अन्नुना सुद्दी आतना केप्पुदार पेरेंट ಗೊತ್ತುಂಡ ಗಾಡಿ ಅನ್ನುನ ಸುದ್ದಿ ಪುನಿಯ ಈ ರೀತಿ ಬತ್ತಿ ಸತ್ತಿ ಗಲೆ ಗಿಡ ಪೋರ ಈಗಿನ ಪೆದ ಪಾತಿರು ದಿ ಈರೊಂಚಿರು ಬಾಯಿ ಮುಚ್ಚಿದ ಕುಲ್ಲಿ ಆಲ್ ಪಾತಿರಂದೆ ಪಾಡ್ ವೈವಾಟ್ ಆಂಟಿ ದಿಸ್ ಹೌಸ್ ಇಸ್ ಫ್ಯಾಬ್ಯುಲಸ್ ಫ್ಯಾಂಟಾಸ್ಟಿಕ್ ಗೊತ್ತಾಡ ಹೆಚ್ಚಿನ ಎಲಾಸ್ಟಿಕ್ Aunty, I want asking 4 question. Who is the Indian president? President? Yeah. Sheikh Monaca. वो बंदर मीन मार काटे दा मेन प्रेसिडेंट है वो मीन मारता है उधर बट्टी मीन मारता है वो ब्रिटिश है उन्हीं दिन 7 जनों को अकेले मारा है इधर मारता है उधर मूरता है सब मारता है पेट भी मारता है मीन भी मारता है अब्बे ಹೆಚ್ಚಿನಾಲು ಎಡ್ಡಯ್ಯ ಮೀನ್ ಮಾರ್ನಾರೆ ಕೇನಾಲು ಇಂಡಿಯಾದ ನಮ್ಮ ಇಂಡಿಯಾದೊಂಡತಿ ಪ್ರಧಾನಿ ಏರೆಂದು ಕೇನು ಸಿಂಗ್ ಪಲ್ಲೆ ಸಿಂಗ್ इंडियन प्रेसिडेंट है क्या Yeah. वो सिंह है सिंह मालूम नहीं सिंह का सॉन्ग क्या अच्छा है मालूम है मालूम नहीं मैं बोलता हूँ आटा पोती नानी नानू कुक्कू लक्का दे मनदान कलकाई लक्का दे बोलो तारा रारा कारी तोरा बोलो तारा रारा कारी तोरा कुची लप्पा ನಮಸ್ಕಾರ ಸರ್ವಧರ್ಮದ ಮಾತಾ ಕಲಾಭಿಮಾನಿಗಳಿಗೆ ಉಮೇಶ್ ಮೀಜರ್ಕೋಟದ ಸದಸ್ಯ ಅನ್ನೋರಿ ಮಿಮಿಕ್ರಿ ಶರಣ್ ಪೂರೆರೆಗ್ಲ ಸೋಲ್ಮೆ ಸಂದ ಒಂದರಲ್ಲೇ ಈ ಸರ್ತಿ ಸೀಸನ್ 3 ಬೈದನು ಎತ್ತದ ಕ್ವಾರ್ಟರ್ ಫೈನಲ್ ರೌಂಡ್ ಎಂಕಲು ಯಕ್ಷಗಾನದ ಮಲ್ತಿತ್ತು ಐಟ್ ഒരു ತಸ್ತಮಿ ഒരു ತದ್ಬಯ ಪಂಡದ ರಡ್ಡು ಪಾ ಅಂದಿತ್ತುಂಡು ಮೀನ್ ರೋಲು ಐಟ್ ಏನು ತದ್ಬಯ ಪಾಡ್ದೆ ಎನ್ನ ಶರಣ್ ತಸ್ತಮಿ ಪಾಡಿತ್ತು ಆ ಒಂದು ಕಾನ್ಸೆಪ್ಟು ಟೆಲಿಕಾಸ್ಟ್ ಆಯ್ಬೇಕು ಮಾತೆಲ್ಲ ಕಾಲ್ ಮಾಡ್ತಾ ಬಾರಿ ಎಡ್ಡೆ ಆತಂದು ಆ ಪೂರ ಆಶೀರ್ವಾದ ಬೊಕ್ಕ ವಿಜಯನಾಥ ವಿಠಲ್ ಸೆಟ್ರು ಒಂಜಿ ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತದು ಮಾತೆರೆಗ್ಲ ಪುದಾರು ಬರ್ಪಿಲೆಕ ಮಲ್ದೇರಿ ಅರೆಗೆಲ್ಲ ಮಸ್ತ್ ಸೊಲ್ಮೇಲು ಎಂಕಲ್ಲ
ಜಯನಮೋ ಜಯಲಲಿತಾ ರಕ್ಷಣೆ ಮಲ್ಪಳೆಪ್ಪೆ ರಕ್ಷಣೆ ಮಲ್ಪಲಿ ಮೆಗ್ಯ ತತ್ಸಮ ಅಣ್ಣ ತದ್ಭವ ನಮ್ಮ ಉಂತುದಿನ ಮಣ್ಣೊಂಬೆ ಆವೆ ಮಣ್ಣ ತಣ್ಣ ಛಕೆ ಸೀತಾರಾಮ ದೇವರು ಕುರ್ಲಾರಿ ದಕ್ಕದ ಉಂಡೈ ನಚ್ಚಿನ ಮಣ್ಣುಂಬೆ ಪರಶುರಾಮ ದೇವರು ಕೊಡಲಿ ದಕ್ಕಿನ ಮಣ್ಣು ಓಲ ಆವಡು ಏತ್ತು ಪೊರ್ಲುಂಬೆ ಅಲಲಲಲಲ ತಿಬಾರು ಅಲ ಅಲ್ಪ ಉಬರು ತೆನ್ಕಾಯಿಡು ದಾದಾರು ಪಡ್ಡಾಯಿಡು ಬೀದರು ಬಿಡದಿ ನಿತ್ಯಾನಂದಗೆ ರಂಜಿತ ಒಲಿ ನಚ್ಚಿನ ಪುಣ್ಯದ ಮಣ್ಣುಂಬೆ ನಮ್ಮ ಈ ಮಣ್ಣಿಗೆ ನಮ್ಮ ಕರದಿ ಹೊಡ್ ನನ್ನ ಕಾರಣದಾನೆ ಪನ್ನು ಅಣ್ಣ ನಮ್ಮ ಅಪ್ಪ ಜಯನಂಚಿನ ಅಮ್ಮೇರು ಗುರುಗುಂಟೆಪಾಳ್ಯ ಗುರುಪ್ಪಣ್ಣನ ಅಪ್ಪನ ಪ್ರಕಾರ ಟ್ರಿಪಲ್ ಬಿ ಪಂಡ ಬೆಲ್ಮನ್ ಭಾಸ್ಕರ ಬೆಲ್ಚಡ್ರ ಮಗಳಾದಿತ್ತಿನಂಚಿನ ಕರಿಂಚಿಪೋತಿ ಕನಕವಲ್ಲಿಲ್ಲ ಪೊತ್ತುಪೋತಿ ಪುಷ್ಪವಲ್ಲಿಲ್ಲ ತೂದು ಬರಿಯರ ಬಂದಿನ ತಣ್ಣ ಅಂಚದು ಅಮ್ಮೇರ್ನ ಅಪ್ಪನ ಪ್ರಕಾರ ಬತ್ತಿನ ಕುಳ್ಳಮ್ಮ ಬತ್ತಿನ ಕುಳ್ಳು ಎಂಚ ಬತ್ತ ಪುಷ್ಪಕ ವಿಮಾನುಡು ಗೂಗುಲ್ಡು ಸರ್ಚ್ ಮಲ್ತೊಂದು ಬತ್ತ ಅಲ್ಪ ಬನ್ನಗ ವಾಮಂಜುರ್ದು ಅಲ್ಪ ಬನ್ನಗ ಒಂಜಿ ಕಂಟಕ ನಂಗೆ ಎದುರಾಂಡು ಹೌದಾದ ಕಂಟಕಂಬೆ ನಮ್ಮ ವಿಮಾನ ರಿಸರ್ವ್ ಬೋರ್ದು ಮನ್ಪಿನ ಸಂದೇಶ ನಂಗೆ ಗೊತ್ತಾಂಡು ಐದು ಬಕ್ಕ ವಾಮಂಜೂರ್ದ ತೀರ್ತು ತೂಪ ಏರ್ನ ಪೆಟ್ರೋಲ್ ಪಂಪ್ ಓಸ್ಕೋಡಿಗ ಮೇರ್ನಂಚಿನ ಪೆಟ್ರೋಲ್ ಪಂಪ್ ನಕ್ಕು ತೂಯರ್ದಿಕ್ಕಂಡು ರಪ್ಪ ಜಪಡದು ಪೆಟ್ರೋಲ್ ಫುಲ್ ಮಲ್ತದ ದುಂಬು ಬೈದ ಮುಕ್ಕದ ನಾಡು ಅಣ್ಣ ವಿಮಾನದ ಸೆಂಟ್ರ್ ಬೋಲ್ಟ್ ಬೋತಿನ ಗೊತ್ತಾಂಡು ಅಂಚ ಉಲ್ಲಾಸಾದಿಡು ಬರೊಂದುಲ್ಲ ಉಲ್ಲಾಸಾದಿರು ಬಂದಾಗ ನಿಕ್ಕುಂಜೆ ಪೊಲಂಜಿ ಮರಲುಂಡೂರುಡು ದಾದ ಬಂದಾಗ ಬೋಂಟೆ ದೇರುನ ಆ ಬೋಂಟೆ ದೇರ್ದು ಊರ್ದಕ್ಲೆಗೆ ಏಯ್ತಲ ಉಪದ್ರತ್ತಿನ ಕಮ್ಮಿ ಮಲ್ಪ ತಾರ ಬರಪ್ಪ ಅಣ್ಣ ನಮ್ಮ ಅಪ್ಪಾಜಿ ನೆಂಚಿನ ಅಮ್ಮೇರು ಅಯ್ಯ ಮಾಡುಲ್ಲೇರು தானே நம்ம அப்பாஜி ஐசியூடுல்லேரா ಚೆಕ್ ಅಯ್ಯ ಮಾಡುಲ್ಲೇರು ಎಂತ ದೈವಮೇ ಅಪ್ಪಾಜಿ ಎಂದ ಅಪ್ಪಾಜಿ ಎಂದ ಪಲಕವಂಜೂರ್ಲಿ ಅಪ್ಪಾಜಿ ಇಲ್ಲ ಒಣ್ಣುಮಿಲ್ಲ ஒரு ಪ್ರಶ್ನಮಿಲ್ಲ ಅಪ್ಪಾಜಿ ಎಲ್ಲ ಸುಗಮುಂಡು ಅಪ್ಪಾಜಿ ಎನಕೋರು 500 ರೂಪಾಯಿಂದ ಕರೆನ್ಸಿಗೆ ಹಾಕುಮೋ ಥ್ಯಾಂಕ್ ಯು ಅಣ್ಣ ನಾನಾ ಪೊರ್ತದಪ್ಪನ ಸರಿಯತ್ತು ಸೂರ್ಯ ಕಂತು ನೆಡ್ದಮ್ಮ ನಮ್ಮ ವಿದಾಡ್ಗ ಜೆಂಡ ಕಾರ್ಗ ಮುಳ್ಳುಗಂತು ಕಾರ್ಗ ಮುಳ್ಳುಗಂತು ಅಂಚಾದ ತಡ ಮಲ್ತನ ಲೇಟ್ ಹಾವು ಕಾಲಿ ಲೇಟ್ ಆಪಿನತ್ತು ಕಡೆ ಸರ್ಲ ಕಡೆ ಸುನ್ನು ಪೂರ್ತಿ ಬಲ ಪೋಯನ ಫಲ ಬಲ ಮಸ್ತ್ ಜನ ಖುಷಿ ಆತಂದು ಇಂಕ್ಲಿಗೆ ಸಪೋರ್ಟ್ ಮಲ್ದೇರು ಜನ ಕೆಲವರಿಗೆ ವೈಯಕ್ತಿಕವಾದ ಬೇಜಾರಾತಂದು ಖಂಡಿತವಾದಲ್ಲ ಏರ್ನ ಮನಸ್ಸುಗಳ ಬೇನೆ ಕೊರೋಡು ಮಲ್ದಿನತ್ತು ಆಲೋಚನೆ ಮಲ್ತದೆ ಮಲ್ದೀನಿ ದಯಪನ್ನಾಗ ಟೀಚರ್ ಮಾಸ್ಟರ್ಲ ಕಂಡನಿ ಬಡಿದೆ ಅದು ಪರ ಚಾನ್ಸ್ ಉಂಟು ಇಲ್ಲಿಕ್ಲು ಬರಂದಿನಕ್ಕಲು ಏರ್ಲೆಚ್ಚೇರು ಏನ್ಲ ಪೋತೆ ಅಂಚ ಅವು ಏರಿಗ್ಲ ಬೇನೆ ಹೊಡೋದು ಮಲ್ದಿನತ್ತು ಸರ್ವೇರೆಗ್ಲ ಸೊಲ್ಮೇದು ಯಾನ್ ಉಮೇಶ್ ನಿಜಾರ್ ಟೀಮ್ದ ಒಂಜಿ ಮಲ್ಲ ಅಭಿಮಾನಿ ಅಕಲ ಪೂರ ಎಪಿಸೋಡ್ಲು ತೂತೆ ಇವನ್ ಮಾತ ಇಂಕ ಲೈಕ್ ಆತನು ಮೂರನೇ ಮಾತಿನ ಯಕ್ಷಗಾನದ ಎಪಿಸೋಡ್ ಅಂತೂ ಸೂಪರ್ ಟಾಪ್ ಉಂಡು ಬಟ್ ದಾದನ ಕೆಲವೇರು ಮಸ್ತ್ ಆಯ್ತ ಬಗ್ಗೆ ಮಿಸ್ಟೇಕ್ಸ್ ಪನೊಂದಿಲ್ಲೇರು ಬಟ್ ಇವನ್ ಎಂಕಾಯ್ತು ದಾಲ ಮಿಸ್ಟೇಕ್ ಪಂತೋಜ್ಜಿ ಎಡ್ಡೆ ಮನಸ್ಸು ತುಂಡ ಪೂರಲ್ಲ ಎಡ್ಡೆನೇ ಉಂಡು ಪಾಲೆ ದಾದಮ್ಮೆ ಸರನು ಹರಿಚಂದ್ರ ಪೆರಾಡಿ ಇಲ್ಲ ಲಕ್ಷ್ಮೀ ಚಾನಲ್ ಎತ್ತೊಂದು ಬೈದ ದಾದಮ್ಮೆ ನಿನ್ನ ಒಂದು ಮಾರ್ಲಿಗೆ ಏನ್ ಗಡಪುರ್ನಿ ಬಕ್ಕೆ ಎಂಚಿನಂಬೆ ಯಕ್ಷಗಾನನು ಪೂರ ಮಿಕ್ಸ್ ಮಂತದ್ದು ಹೊಸ ಶೈಲಿ ಮಂತೊಂದಲ್ಲತ ಯಕ್ಷಗಾನಗೆ ಏತು ಬೆಲೆ ಉಂಡು ಗೊತ್ತು ನಂಬೆ ದುಂಬುಪುರ ಯಕ್ಷಗಾನ ಎಂಚೆತ್ತನ್ ಬೆ ಟೆಂಟ್ ನಿಲ್ಕೆ ಜನ ಪೂರೆಲ್ಲ ಒಟ್ಟು ಬತ್ತು ಕುಲಂತು ಹೊಂದಿತ್ತೇರು ತಾಯ್ ಪಂಡ ಆತು ಮಾವತ್ತೆತ್ತಡು ನಿನ್ನಂಚಿನ ಕುಲು ಹೊಸ ಶೈಲಿ ಪಂಡದ ಲಗಾಡಿದೆತ್ತೇರು ಖಾಲಿ ಆಲೋಚನೆ ಮನ್ಪು ದುಂಬುದ ಕಾಲೋಡು ಈ ಫೇಸ್ಬುಕ್ ವಾಟ್ಸಪ್ ಇತ್ತನಾಂಡ ಆತು ಲಾಯ್ಕದ ಹಂಪೆ ಹಳೆಬೀಡು ಬೇಲೂರು ಪೂರ ಆಯ್ರಿತ್ತನ ಬನ ಅಮ್ಮೆ ಜಕನಾಚಾರ್ಯಡ ಮಿನಿ ವಾಟ್ಸಪ್ ಇತ್ತದನ್ನಾಂಡ ಆಯ್ ವಾ ಗ್ರೂಪ್ ಹಿಡಿತದ್ವಿ ಮಾರ್ಲ ನಿಕ್ಕಿ ಯಕ್ಷಗಾನದ ಮರ್ಲುಂಡು ಅವು ಅರ್ಧ ಮರ್ಲು ಪೂರ್ತಿ ಕಲ್ತದ ಈ ರಂಗೋ ಪೊಗ್ಗು ಅಪ ನಿಕ್ಕ ತಿಕ್ಕು ನಾ ಮರ್ಯಾದೆ ಬೇತೆ ನಮ್ಮೆ ಉಮೇಶ ನಿಕ್ಕ ಯಕ್ಷಗಾನ ಒಂದು ನಾಟಕನೇ ಫಿಟ್ ಇತ್ತ ಯಾನ್ ಪನ್ ಲಕ್ಕ ಇಪ ನೋಡವ ತುಳುನಾಡಿನ ಗಂಡು ಮೆಚ್ಚಿನ ಯಕ್ಷಗಾನಕ್ಕೆ ಜಯವಾಗಲಿ ಐಕ ಕೂರ್ನುದಯ ಮಾರಯ ಈ ಪನ್ಪಿನ ಕೇಂದ್ರೊಲಿಯ ಮಾರಯ ಇಲ್ಲ ದಾದ ಕೊನಪಿನಿ ಮೇ ಒಂಜಿ ತರಕಾರಿ ಕೊನೆರೆ ಕಾಸಿ ಜಂದಿಲ ಕಾತರು ಮಂಡೆ ಓ ಶರಣು ಎಕಡೆ ಬಲೆ ಮಾಡ್ದಿದ್ದು ಜಾ ಐತು ಪನ್ನೊಂದುಂಡು ನಮ್ಮ ಪಂಜಿ ಮೂರ್ದು ಮೆಪ್ಪ ಕಣಲಮ್ಮ
ನಮೆ ಈ ಬಾಹುಬಲಿದ ಕಾಲಾಗೇನ ನಮೆ ಪಂಜಿ ಉಂಡು ಬೇ ನಮ್ಮ ತಪ್ಪು ಮಲ್ತ ಮಾರ ನಮ್ಮ ತಪ್ಪು ಮಲ್ತ ನಮ್ಮ ಪಿಲಿಕುಲು ಬಲೆ ಪಾಡ್ರ ಬಲ್ಲಿತ್ತನ ಮಾರ ಆ ಬಲೆಕ್ ಪಂಜಿ ಬೂಡ್ದಿನ ಅಪಗಂಡ ಪಿಲಿ ಬೂಡ್ತೀನಿ ಪಿಲಿ ಲತ್ತು ಮಾರ ಬಾಲವಾರ್ದ ಟೀಚರ್ಲ ಪಿಟಿ ಮಾಸ್ಟರ್ಲ ಮಾರ ಫಸ್ಟ್ ಎಂಕುಲು ಕ್ವಾರ್ಟರ್ ಫೈನಲ್ಡ್ ಯಕ್ಷಗಾನದ ಮಲ್ಪನಾಗ ನಿಜವಾದ ಐತ ಐಕಿತ್ತಿನ ಅಮೂಲ್ಯವಾದ ಒಂಜಿ ಒಂದು ತುಳುಮಾಡಿನ ಗಂಡು ಮೆಚ್ಚಿನ ಯಕ್ಷಗಾನ ಐತದಾದ ಮಲ್ಪನಾಗ ಐಟಿ ಇಂಚ ತಿಳಿಪಾಡು ಪನ್ಪಿನ ಐಡಿಯಾ ಮಂಡ ಪೂರ ಎಂಕುಲು ಟೀಮ್ ಮೆಂಬರ್ ನಕಲು ಕುಲ್ದು ಆಲೋಚನೆ ಮಲ್ತ ಐಕ್ ಬೋಡ್ತಿನ ಕಾಸ್ಟ್ಯೂಮ್ಸ್ ಐಕ್ ಬೋಡ್ತೇನೆ ರಿಮಿಕ್ ಪದ್ಯ ಪೂರ ಆಲೋಚನೆ ಮಲ್ತದು ಕುಲ್ದು ಐಟ್ ಏರೆಗ್ಲ ಆ ಲಾಸ್ಟ್ದ ಪಂಚ್ ಡೈಲಾಗ್ಡ್ ಬೇನೆ ಅವ ಇಜ್ಜ ಪಂಡದು ಎಂಕುಲೆ ತೀರ್ಮಾನ ಮಲ್ತದು ಎಂಗಲ್ಲ ಫುಲ್ಲು ಟೀಮು ಎಂಚ ಪೋಂಡ ಎಂಚಾವು ಒಂದು ಎಂಕ್ಲೆ ದಾದ ತಪ್ಪು ತೋಜ್ಜೈಟ್ ಮತ್ತು ಏರೆಗ್ಲ ತಪ್ಪು ತೋಜ್ ದಯಪರ್ನಾಗ ತೂತಿನಕ್ಕಲು ಎನ್ನ ಮಾಸ್ಟರ್ ನಕ್ಕಲು ಇಲ್ಲ ಎನ್ನ ಸರ್ ನಕ್ಕಲೆ ಪಂತೇರು ಎಂಕ್ಲೆ ಗಂಚಿನ ತಪ್ಪು ತೋಜ್ಜಿನಿ ಕೆಲವರೇ ತಪ್ಪು ತೋಜಿದನು ಐಕೆಂಕಲು ಮಾಪು ನಟ ತಕ್ಲೆಗೆ ಬೇಜಾರವರ ಬಲ್ಲಿಂದು ಸೊ ಈ ತೆಲಿಪವನಿಕ ವಯಮಿತ್ತಿಜ್ಜ ಇಂಚಲೆ ತೆಲಿಪವಲಿ ಪೂರೆಕ್ಕಲ ಬೇಲಿಪಾಡಿ ಇಂಚ ತೆಲಿಪವನು ಐದು ಒಕ್ಕ ರಡ್ನೆ ಕಾನ್ಸೆಪ್ಟ್ ಎಂಕ್ಲು ಮಲ್ತ ರಾಕೆಟ್ ಒಂಜಿ ಬುಡ್ಪಿನ ವರ್ಯನ ఆయన ಪ್ರೈವೇಟ್ ಜಾಗಡ್ ಆಯ ರಾಕೆಟ್ ರೆಡಿ ಮಲ್ತದ್ದು ಬಿಡ್ರೆ ಐಕ್ ದಾಲ ಕಾಸು ಏರ್ನಲ್ಲ ದೆತ್ತೊಂದೆ ఆయననే ಕಾಸು ಬಾರ್ದು ఆయన ಇಲ್ಲದ ಮೆಂಬರ್ನ ಬುಡ್ಪಿನ ಉರಿಪಾಡಿಕೆ ಉಗ್ಗಪ್ಪನಿಂದ ಅಮ್ಮೀರು ಎನ್ನ ಅಮ್ಮೀರಿನ ಯಾನೆ ಮಿತ್ತು ಬಿಡ್ರೆ ರಾಕೆಟ್ ಕಟ್ಟದು ಬಿಡ್ರೆ ಆ ಕಾನ್ಸೆಪ್ಟ್ ಮಲ್ತಾರೆ ಅಜ್ಜಿ ಈತ ನಾನು ನೆಕ್ ಡ್ರೈವರ್ ಅದಲ್ಲೇ ಇದ್ದೀನ ದಾಯಬನಿಗೆ ಈ ಗುರಿ ಗುಂಪು ಪೂರ ತಪ್ಪಾದ ಪೋಪಿನೆಟ್ ಎಕ್ಸ್ಪೀರಿಯನ್ಸ್ ಉಂಟ ತನಕ್ಕೆ ಅದಕ್ಕೆ ನಾನು ಮಾಡ್ತೀನಿ ಇತ್ತ ನೆಟ್ ಗೇರ್ ಏತುಂಡು 1 ಲಕ್ಷ ಸ್ಟೇರಿಂಗ್ ಅಗತ್ಯಜ್ ಬ್ರೇಕ್ ಬೋಡ ಕ್ಲಚ್ ಬರ್ಚಿ ಓವುಲ ಇಜ್ಜಿಂಡ ಯಾಂದೆ ಇರ ಬರ್ಪಿನ ನಿಗಂಟಿಜ್ಜಾಗ್ತಮ್ಮ ಇದನ್ನ ಯಾ ಪೋಪುಜ ಅತ್ತೆ ಇತ್ತ ಒಂದೇನು ವಾಲೈನ್ ಕಡಪುರ್ರೆ ಕುಜ ವಾಲೈನ್ ಬರ್ಪುಂಡು ನಮ್ಬೆ ಕುಜ ಪಂಡ ಕುಜಗ್ರಹ ಬೇತನೆ ಗ್ರಹ ಒಂಜಿ ಗೊತ್ತಾಯ್ಜ ಕುಜಗ್ರಹ ಇತ್ತ ಒಂದೇನು ಕುಜಗ್ರಹಕ್ಕೆ ದಾಯ ಕಡಪುರ್ನು ಇರಡ ಬೇತ ಗ್ರಹನೇ ಇಜ್ಜ ಎಡ್ಡ ವಿಷಯ ಎಡ್ಡೆಂಡು ಬೇ ಕುಜಗ್ರಹ ಅತ ಉಂದೆತ್ತ ಬಗ್ಗೆ ಪಾಡುಂದಾಂಡ ಇತ್ಯದ ಜನರೇಷನ್ ಇತ್ಯದ ಜವನೇರು ಪುರ ಓವುತಿನೊಂದು ಲೇರು ಗೊತ್ತು ನನಗೆ ಎಂಜಿನ ತಿನ್ಪೇರು ಪಿಜ್ಜಾ ಅಮೆರಿಕದ ವಾಡು ಮೂಲವಾಡು ಮಾತಾ ಜೋಕುಲು ಕೇಂದ್ರೆಂಗಿನ ಪಿಜ್ಜಾ ನಮ್ಮ ದುಮ್ಮದ ಪರಬೇರೆಗೆ ತಿಂಡ್ರೆತ್ತಿನ ಬೇ ಎಂಜಿನೆ ಪಿಜ್ಜಾ ಪಂಡ ಪೆಜಕ್ಕಾಯಿ ಈ ಪೆಜಕ್ಕಾಯಿ ಒಲ್ತು ಬತ್ತನ ಪಂಡದ ಯಾನ ರೀಸಸ್ ಮಲ್ಪನಾಗ ಪಡಿಕೆ ಅವು ತತ್ತು ಬೋಯ್ನಿ ರೀಸರ್ಚ್ ಮಲ್ಪನಾಗ ಎಂಕಾವು ಕುಜಗ್ರಹ ಹೊಡೆದು ಬತ್ತನ ಪಡೆದ ಎಂಕ ಅಂದಾಜಾಣ ಇತ್ತ ರಿಸರ್ಚ್ ಪಂಡದ ಅದೇ ರಿಸರ್ಚ್ ಪಂಡ ಸಂಶೋಧನೆ ಪಣ್ಣಗ ನಾಡ್ದು ಬತ್ತನ ಈರ್ ದಾದ ನಾಡ್ದು ಬತ್ತದಾರ ಫಸ್ಟ್ ಗೆ ನಾಡ್ ಬತ್ತಿನ ದಾದ ಪಣ್ಣಗ ಯಾನ್ ಎಂಚ ಆಯ ಪಂಡದ ಯಾನ್ ನಾಡ್ ಬತ್ತನಾಗ ಎಂಕು ಗೊತ್ತಾಂಡು ಯಾನ್ ಅಮ್ಮೇರೇರ್ ದಾತ್ರ ಆಯನ್ 24 hours ಯಾನ್ ಅಮ್ಮೇರ ಮಿತ್ತು ನಿಗದಿಯೇ ದಾಯ ಪಣ್ಣಗ ಎಂಕು ಗೊತ್ತಾವಡಿತನ ಅಮ್ಮೇರಿ ಎಂಚಾಪಿನಿಂದು 4 ಮೀಟರ್ ಅಮ್ಮೇರ್ ಓಡಿ ಹೋಪೆರ ಪೂರ ಸಿಸಿ ಕ್ಯಾಮೆರಾ ಫಿಕ್ಸ್ ಮಲ್ತೆ ಅವಾಗ ಎಂಕ ನಿಗಾಂಟು ಗೊತ್ತಾಂಡು ಒಂದು ನಿಗಾಂಟ ಅಮ್ಮೇರ್ ನನೆ ಬೇಲೆ ಐದು ಬೊಕ್ಕ ಪ್ರಾಕ್ಟಿಕಲ್ ಆಗಿ ಎಂಕ ಸಂಶೋಧನೆ ಮಲ್ಪೆರಂಡು ವಿಜ್ಞಾನ ಯಾರೆಂಡು ಐಕ್ ಬೋಡಾದು ನೀರ ಕರೆಕ್ಟ್ ಆಪರೇಷನ್ ಅಮ್ಮೇರ್ ಶುರು ಮಲ್ತೆ ಪೊಕ್ಕತಾಂಡಿ ಐಟ್ ಮಾತ್ರ ಏನು ಪೆಟ್ಟಿದಿಂದೆ ಒಕ್ಕೈತೆ ಪೆಟ್ಟಿದಿನಂದ ಸೈಪರ್ ಅಂಚ ಬಂಡದು ಈ ಸೈಂಟಿಸ್ಟ್ ಉಮೇಶ್ ಕಾಲಿಗುಲ್ದುಜಿ ಎನ್ನ ಈ ಸಂಶೋಧನದ ವ್ಯಾಪ್ತಿನ ಯಾನ 4 ಊರಿಗೂ ವಿಸ್ತರಣೆ ಮಲ್ತೆ 4 ಊರು ಆಪರೇಷನ್ ಅಮ್ಮೇರ್ ಶುರು ಮಲ್ತೆ ಎನ್ನ ಸಂಗತಿ ದಾದಿತ್ತಿನ ಬೇಸರನು ಯಾನ ಸಂಶೋಧನೆ ಮಲ್ಪಡು ಮಲ್ಲ ವಿಜ್ಞಾನಿ ಅವಡು ಪಂಡದು ಎನ್ನ ಏಮಿತ್ತಿನತ್ತ ಅಂಡ ಇಲ್ಲದಾಕ್ಲು ಎನ್ನ ಪೆದಮ್ಮಿ ಎನ್ನದು ಎಂಕ ಪತನಿ ಇದು ಮದುವೆ ಅಲ್ತಿರ್ಮೆ ಇರ ಅಂಚವಿಸ್ತ ಸಂಶೋಧನೆ ಮಲ್ಪುನಗೆ ನನ್ನ ಲೆಪ್ಪರೆ ಸನ್ನೀರೆ ಆತರವಲ್ಲಿ ನ್ಯೂಟನ್ನ ನಿಯಮದಾದ ಗೊತ್ತು ನನಗೆ ದಾದೆ ನ್ಯೂಟನ್ನ ನಿಯಮದಾದ ಬಣ್ಣಗ ಒರಿಯಾಗ ನಮ್ಮ ಆಕೆನ್ನಂಡ ಆಯ ಬೆರಿ ಮತ ನಂಗೆ ಕಾಪಿ ಡಾಕ್ಟರ್ ಮೋಹನ್ ಆಲ್ವಾ ಮೆಡಿಸಿನ್ ದಾದ ಪಂತೀರ್ ಪನ್ನಗ ಏರು ಡಾಕ್ಟರ್ ಮೋಹನ್ ಆಲ್ವಾ ಮೆಡಿಸಿನ್ ಡೇ ಅವು ಡಾಕ್ಟರ್ ಥಾಮಸ್ ಆಲ್ವಾ ಎಡಿಸನ್ ಅಂದ ರರ್ಜನ್ ಲಾಲ್ವೇರ್ ನಕ್ಲತ ನಡ ಮುಂದಾಲ ಡಾಕ್ಟರ್ ಥಾಮಸ್ ಆಲ್ವಾ ಎಡಿಸನ್ ದಾದ ಪಂತೇರ್ ಪನ್ಲೆ ಡಾಕ್ಟರ್ ಥಾಮಸ್ ಆಲ್ವಾ ಎಡಿಸನ್ ದಾದ ಪಂತೇರ್ ಪನ್ಲೆ ಮಾರ್ರೆ ಡೇ ಅಪುರ ಸೈಯಡ್ ಎಂಕ ನೆತ್ತ ಡೆಟಾಲ್ ಪನ್ಲೆ ಡೆಟಾಲ್ ನಿನ್ನ ಅಮ್ಮೇರ ಮುಸುಂಟು ಬೋದು ಗುಚ್ಚಿ
ಡಿಟೇಲ್ ಮೇ ಹಾ, ಹಾ. ಎಂಚ ಬರತ್ತೆ ತುಲಗೆ ಏ ಉಂದಾದ ಮರ ಬೇರೆ ಒಂದೆತ್ತ ಮೈಲೇಜ್ ಏತು ಗೊತ್ತು ನನಗೆ ಏತು ಗಂಟೆಗೆ 3 ಕಿಲೋಮೀಟರ್ ಆತು ಮೆಲ್ಲ 3000 ಕಿಲೋಮೀಟರ್ ಪಿರಬಣ್ಣ ಫಾಸ್ಟ್ ಬರ್ವತಿ ಅವು ನಮ್ಮ ಬುಡ್ದು ಇಂಚಿ ಬಂದಾಗ ತೀರ್ತು ಅತಿ ಎಂಚ ಉಂಡು ಒಂದು ಬರೀತೀನ ಒಂದು ದಾದ ಬರೀತೀನಿ ಒಂದು ಅಂದಾಜ ದಾದ ಬರೀತೀನಿ ಎಸ್ ಥ್ಯಾಂಕ್ ಯು ಒಂದು ಎಂಕುಲು ಯಾಪಲ ಯೂಟ್ಯೂಬ್ ತೂಪ ಸುನಿಲ್ ನಲ್ಲಿ ಕೊಟ್ಟೆ ಒಂದು ಎಂತುವರೆ ಲೆಪ್ಪು ಏನ ಆತೆ ಮಿತ್ತದಾದ ಬರೀತೀನಿ ಒಂದು ಇನ್ಸೆಕ್ಟ್ ಬಂದ ಎಂಜಿನ ಗೊತ್ತು ನನಗೆ ಎಂಜಿನ ಪಾಂತೆ ಮಿತ್ತು ಬೋಬಿನತ ಅಂಚ ಬರೀತೀನಿ ಅತಿ ಒಂದೇನೆಂಕು ವೈಟ್ ಮಂದಾರಂದ ಪಂಡ್ರೊಲ್ಯ ವೈಟ್ ಮಂದಾರಂದ ಪಂಡ್ರೊಲ್ಯ ದಿಸ್ ಮೆಟೀರಿಯಲ್ ಈಸ್ ವೆರಿ ರೇರ್ ಮೆಟೀರಿಯಲ್ ಒಂದು ವರ್ಲ್ಡ್ ಇನಿಮುಟ್ಟ ರಾಕೆಟ್ ಗೇರ್ಲ ಪಾರ್ದು ಗೇರು ಅಂಚಿನ ಮೆಟೀರಿಯಲ್ ಯಾನ್ ಈ ರಾಕೆಟ್ ಬೋಡೋದು ಯಾನ್ ಯೂಸ್ ಮಾಡ್ತಂದುಲ್ಲೇನು ವೆರಿ ರೇರ್ ಮೆಟೀರಿಯಲ್ ಏರ್ಲ ಪಾಡಂದಿನ ಅಂಚಿನ ಮೆಟೀರಿಯಲ್ ಅಂಚಿನ ಮೆಟೀರಿಯಲ್ ಇವು ತಗಾಡು ಐಟೊಂಜಿ ಡ್ರೈವರ್ನ ಪಾತ್ರ ಕೊಡ್ದಿತ್ತಾರೆ ಹಿಂಗೆಲ್ಲ ಚೋಟು ಬುಡ್ರೆ ಐಜಿ ರಾಕೆಟ್ ಮಾತ್ರ ಅಂಡ ಕೆಲವರಿಗೆ ಅವು ಇಷ್ಟ ಆತನ ಕೆಲವರಿಗೆ ಇಷ್ಟ ಆತಜಿ ಮಸ್ತ್ ಜನ ಫೋನ್ ಬಂದದ್ದು ಮನ್ಪೇರು ಕೆಲವರು ಮೊನ್ನೆ ತಕ್ಕಲ್ಲ ಅನ್ಪೇರು ಎಡ್ಡೆ ಆತನ ಯಾಕಪ್ಪಿರೋಡು ದೂರ ಏರು ಅಂಡ ಒಂದು ಆತೊಂದು ಎಂಕ್ಲೆಗೆಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತು ಜೇಟು ಜನಕ್ಕಳು ಎಡ್ಡೆ ಆತನ ಐದೊಕ್ಕ ಕಾಲ್ ಬರೋದಿತ್ತಲ್ಲ ಅಂಡ್ ಎಂಕ್ಲೆಗೆ ಅದನ್ನು ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತು ಇದಾಯಂದು ಬಂದಾಗ ಬಲೆ ತೆಲಿಪಾಲೆಗೆ ಫೋನಾಗ ಏಪಲ ಕರೆಕ್ಟ್ ಪ್ರಿಪೇರ್ ಆದ ಪೋಡು ದಯ ಬಂದಾಗ ಅಡೆ ಬೈದಿನಂಚಿನ ಇತ್ತದ ಹೊಸತ್ತು ಕೆಲವು ಪ್ರತಿಭೆಲು ಭಾರಿ ಎಡ್ಡೆ ಪ್ರತಿಭೆಲು ಎಂಕ್ಲು ಅಕ್ಲೆಡ ಕಲ್ಪರೆ ಮಸ್ತ್ ಉಂಟು ನಿಘಾಂಟು ಉಂಟು ದಯಪಂಡ ಆತು ಲಾಯ್ಕಾಗಳು ಮಲ್ದೇರು ನಿಜವಾದ ಅಂಚು ಡೌಟ್ ಇತ್ತು ನಿಂಗ್ಲಿ ಒಕ್ಕ ಟೈಮ್ ಇತ್ತು ಒಂಜಿನದ ಏನು ಬಂದಾಗ ಈ ಬಲೆ ತೆಲಿಪಾಲೆದ ಕಾರ್ಯಕ್ರಮದ ಹತ್ರನೇ ಎಂಗುಲು ಬಿಜಿ ಆತ ಎಂಚ ಬಂದಾಗ ಈ ಕಾರ್ಯಕ್ರಮವನ್ನು ಇದು ದೂರದರ್ಶನ ತೂದು ನೆಟ್ಟು ತೂದು ನಮ್ಮ ಟಿ ವಿ ತೂದು ಎಂಕ್ಲೇನು ಕೆಲವು ಫಿಲ್ಮ್ ರೋಲುಗಳು ಎತ್ತು ಅಂತೇಳಿ ಆ ಟೈಮ್ ಎಂಗ್ಲಿಗೆ ಭಾರಿ ಬಿಸಿ ಇತ್ತಿನ ಟೈಮ್ ಹತ್ರ ಎಂಕ್ಲಿಗೆ ಆತು ಲಾಯ್ಕಡು ಎಂಕ್ಲನ್ನ ಎಕ್ಸ್ಪೆಕ್ಟ್ ಏತುಂಡ ಜನಕ್ಲಿಗೆ ಆತು ಲಾಯ್ಕಡು ಕೊರಿಯರ್ ಎಂಕ್ಲಿಗೆ ಆತು ಜಿ ಐಕೆ ಎಂಕ್ಲು ಸಾರಿಗೆ ಇರೋದಿಲ್ಲ ಅಂಡ ಮಾತಾರಲ್ಲ ಆಯ್ತು ಒಕ್ಕ ಟೆಲಿಕಾಸ್ಟ್ ಆಗ್ಬೇಕು ಎಂಗ್ಲಿ ಮಸ್ತ್ ಪುಗರತ್ತೇರು ಅವೇ ನನ್ನ ಬರ್ಪಿನ ಅಂಚಿನ ಫೈನಲ್ಗೆ ಮಲ್ಲ ಮಂಡೆ ಹೆಚ್ಚು ಆಗ್ತಿಲ್ಲ ದಯ ಬಂದಾಗ ಇಂದುಲ ಭಾರಿ ಹಾಟ್ ಟೈಮ್ ಭಾರಿ ಟೈಟ್ ಉಂಡು ಈ ಟೈಮು ಏಪ ಪುರ್ಸೋತಿಗೆ ನಮಗೆ ಹೆಂಗೆ ನೆರೊಂದುಲ್ಲ ಬೇತಾಕಲು ದಂಡದಾಕಲು ಈರೇಗೆ ಒಂಜಿ ಪುರ್ಸೋತ್ ಮಲ್ಪಲೆ ಮಾರ್ರೆ ಎಡ್ಡೆ ಮಲ್ಪು ನಮ್ಮ ಬಗ್ಗೆ ಎಡ್ಡೆ ಅಭಿಪ್ರಾಯ ಬರೋದುಂಡು ಎಡ್ಡೆ ಮಲ್ಪಲೆ ಅಂತ ಬರೋದಿಲ್ಲ ರೀ ಏಪ ತಿಕ್ಕು ರಂಜನಿ ನಾನು ತಿಕ್ವೆ ಮಾರೆ ಗ್ಯಾರಂಟಿ ತಿಕ್ವೆ ದಯಂದು ಬಂದಾಗ ನಾನು ಬುಡಿಯರ್ನೆ ನಾನು ತಿಕ್ವೆ ನಾನು ಬಂದು ಯಾರು ಉಲ್ಲೆ ಇದು ಎಲ್ಲಂಜಿಗೆ ಒಂಜಿ ಆಲೋಚನೆ ಮಲ್ತದ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಮಲ್ಪೋಡು ಬಂದದು ಮಾತೇರು ಎಡ್ಡೆ ಮಲ್ಪೋಡು ಎಂಕ್ಲ ಮಲ್ಪೋಡು ಎಂಕ್ಲ ಬಂಗವಾಡು ಮಲ್ತೊಂದಿಲ್ಲ ಅಕ್ಕನ ಸಪೋರ್ಟ್ ಹೆಂಗೆ ಮಸ್ತ್ ಅವನು ಬರೋದುಂಡು ಅಕ್ಕನ ಸಪೋರ್ಟ್ ಹೆಂಗೆ ಕೊರೊಂದಿಲ್ಲ ಇರಾಕಲ್ಲ ಮಲ್ಪುವ ನಿಖಲ ಆಶೀರ್ವಾದ ಬೋಡು ಪ್ರೇಕ್ಷಕರನ್ನ मोहब्बत बरसा देना तू सावन आया है सावन आया है तेरे और मेरे मिलने का मौसम आया है तूने मारी एंट्री यार दिल में बजी घंटी यार टिंग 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 तूने मारी एंट्री यार दिल में बजी घंटी यार ठंग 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 दिल किसी कमेंट यार प्यार की गारंटी यार ठंग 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 Who are you? ಗುಡ್ ಏರ್ ನಿಕ್ಲು ಡಾಯ್ ಬತ್ತಾರೆ ಸಮ ಒಲ್ಪರ್ದು ಬತ್ತಾರೆ ಅಂದು ಬತ್ತಿನಾರು ದೂರ ಹೇಗೊಂತಾರೆ ಓ ಬಾರಿ ಮರ್ಯಾದೆ ಪಣ್ಣುಂಬೆ ಕೈತಡಿ ಬಲ್ಲೆ ಮಕ್ಕರುಂಟು ಅಣ್ಣ ಒಂದು ಅಲಕ್ಕ ಪೇದಂಬು ನಮ್ಮ ಕಾನ್ಸೆಪ್ಟ್ ಪೇದಂಬುಗೆ ಬಕ್ಕ ಒಂದು ಪೇದ ಮತ್ತ ಒಣ್ಣೆ ಏರಿ ತುನ್ನಕ ಬಾರಿ ಪೊರ್ಲುಳ್ಳ ನಿನ್ನ ನಾನು ಇನಿ ಮುಟ್ಟೆ ಅಂತ ತೂಚಿ ತುಯರ ಬಂಡೆ ನಿಂಚಿ ಬೈದಿನಿ ಒಂಚ ತೆಂಚ ತೂಕಿನಿ ಐಕೆ ತೂದಿಲ್ಲ ನಿನ್ನ ಪುದರ್ದಾದ ನಿನ್ನ ಅಮ್ಮೇರ್ದಾದ ಮಲ್ತೊಂದುಲ್ಲೇರಿ ನಿನ್ನ ಅಪ್ಪೆಗೆ ಎಷ್ಟು ಜನ ಕಂಡ ನೇರಲು ಒಂದು ಪಂಡ್ರಲ್ಯ ಚೀ ದುಷ್ಟ ಯಬ್ಬಾ ಭಾರಿ ಕುಶಾಲದಮ್ಮೆ என்ன ಪರಿಚಯನೇ ಅತ್ತು ನಂದು ಚಟ್ಟೆಕಾರು ಚೊಟ್ಟೋರ್ ಮೆರೆಗು ಪುರ್ಸೋತುಡು ಪುಟ್ಟಿನ ಮಗಳೇ ಯಾನೆ ಸೋನಾಕ್ಷಿ ಪಂಡಿತೆನ್ನ ವಾ ಪುದರಿ ಪುರ್ಸೊತ್ತು ವಾ ಪುರ್ಸೊತ್ತು ಸೋನಾಕ್ಷಿ ಪಂಡಿತೆನ್ನ ಪುದರಿ ಆವಡ ಮೀನಾಕ್ಷಿ ಸೋನಾಕ್ಷಿ మరి ఎల్లుడు మరకెరింగ్ తిల్పినంచిన పొడుతుడు ಗುಡ್ దూరుడుంచి నీర్నాయన తుయ్యి ಐ ಮೀನ್ ವಾಟರ್ ಡಾಗ್ ಚಟ್ ಮರ್ಲೈ ಒಂಜೆ ಮೇವು ನೀರ್ನಾಯನ್ ತೂಯಿನಂಚಿನ ಸಂದರ್ಭಡು
ಅವು ಎಂಕ್ ಬೋರ್ಡ್ ಬಂದು ಆಸೆ ಪುಟ್ಟುಂಡು ಬಂಡ ನಿಕ್ಕೆ ಅಂಗಳಪ್ಪ ಪುಟ್ಟುಂಡು 10 ಸಂಕಲಪ್ಪು ಇವ್ರಲಪ್ಪು ಯಾ ವಾಮಂಜೂರು ಟಿ ಬಿ ಹಾಸ್ಪಿಟಲ್ ಆಸೆ ಪುಟ್ಟುಂಡು ಅಂಚ ಸಖಿಯನ ಬುಲ್ಕಂದೊಡಿ ಬೊಲ್ಲಿನಿ ಅನ್ ಕಡೆ ಪುಟ್ನೆ ಅಲ್ಲಿ ಉಂಚುಲಪ್ಪೆ ಎಂಜಿನ ಪಂಡಿನಿ ಪಿಲಿಕಂದೊಡಿ ಬುಲ್ಕಂದೊಡಿ ಓಲಾವಡು ಕಂದೊಡಿ ಓಕೆ ಅಲ್ಲಿನ ಕಡೆ ಪುಟ್ನೆ ಅಲ್ಲಿ ಯಾನು ನನ್ನ ಟೈಮ್ ಪಾಸ್ಗೆ ಮುಗುಡುಗು ಗಾಲ ಪಾಡ್ಗೆಂದು ಪನ್ನಗ ಗುಡ್ ಹ್ಯಾಬಿಟ್ ನೀರ್ನ ತುಯಿ ನಂಚಿನ ಸಂತರ್ಬಡು ಇನ್ನ ಕಾರ್ಮಾತ ಕುಂಬರೇ ಸುರುವಾಂಡು ಪೀಡ್ಸುಂಡ ಪೀಡ್ಸು ನಿಕ್ಕುಮೆ నీకు మరలం బెబక యాన ఉజ్జన ముల్ప కై కర్మాత కుంబరే సరండి నానా మీరెందు కిదుకు చెప్పునగా దూరుడు నిక్లేన్ తుయి నంచిన పుర్తుడు ఒరిజినల్ పొన్నైన నుంచి ఎంకు యబా ఒరిజినల్ ಗೆ నాచికెడు తాల బల్లి ఏర్ నిక్లో సబాస్ బాయ్ బత్తరు ఫేస్బుక్ ఉండా ಫೇಸ್ಬುಕ್ ದ ಪುದರ್ತಾನೆ ವಾಟ್ಸಪ್ ಇತ್ತಿನ ನಂಬ್ರ ಕೊರೋಲಿಯಾ ಪೊನ್ನೆ ಪೊನ್ನೆ ಎನ್ನ ಪುದರು ತಸ್ಸಮೆ ಎನ್ನ ಅಣ್ಣನ ಪುದರು ತದ್ಭವೆ ಒಂಜು ಟೈಮ್ಡು ಮಲಾಡದ ಸಲ್ಮಾನ್ ಖಾನ್ ದಂಡು ಪತ್ತೊಂದು ಯಶವಂತಪುರ ರೈಲ್ವೆ ಸ್ಟೇಷನ್ ಮುತ್ತಿಗೆ ಪಾಡ್ನಾಗ ಗಿಡತ್ತಿನ ಗುರುಗುಂಟೆ ಪಾಲ್ಯ ಗುರಪ್ಪ ಅಣ್ಣನ ಜೋಕ್ಲಪ್ಪೆ ಎಂಕುಲು ನಿಕುಲೇನಾ ಯಾವ ಬಾಲ ಬಚ್ಚಿ ನಿಕ್ ಯಾನುಲ್ಲೆ ಆತ ಎತ್ತಪ್ಪೆ ಏನಮ್ಮ ಇರನ ಐನಂಚಿನ ಪಪ್ಪ ಒಂಜರ ವರ್ಷ ಒಂಜರ ಕಾರ್ಡ್ ನಂತೂರು ಸರ್ಕಲ್ಡ್ ತಪಸ್ ಮಲ್ತೇರಿ ಬಚ್ಚಿದ್ದು ಕೂಡ ಕುರ್ಸುಡು ಕುಲ್ದು ತಪಸ್ ಮಲ್ತೇರಿ ಐದು ಬಕ್ಕ ಬಲ್ಲದೆ ತೊಂಡಲ ಮರಣ ಬರಂದಿನಂಚಿನ ಒರೆಯನ್ನು ಪಡೆಯೊಂದಿನಂಚಿನಾರಿ ನಮ್ಮೇರಿ ನಿಡ ಪಾತಿರ್ದು ಎಂಕ ಪಸನೇ ಆಜಿದು ಪೋಡು ಹೋಯ್ತಾ ನಾಲ ಇದ ಮಿಗ್ಯಾ ತತ್ಸಮ ಏನ ಸಂಗತಿ ನಿಕ್ಕ ಗೊತ್ತುಂಡು ಯಾನ ಒರಿಯೇ ಕೆಲವು ವಿಷಯ ಉಪ್ಪುನಗ ಐಟ್ ಏರೆಲ್ಲ ಯಾನ ಇಲ್ವಾಳ್ ಮಲ್ಪುನ ಎತ್ತು ನಿಕ್ಕ ಕೆಲವು ಬೇಲೆ ಮಾತುಂಡತ್ತ ಯಾನ ಬಂತಿನ ಓ ಚೌಕಡಿ ಚಾಪರ್ ಎಂಕೊಂಚೂರು ಬೇಳೆ ಉಂಟು ಜೋ ಆಜ್ಞಾ ಪರಂತು ಪಾಪನ ಜೈ ಎಟ್ ಎಂಕ್ಲಿಗೆ ಪ್ರೈಸ್ ತಿಕ್ಕೊಡುಂದೇ ಎಂಕುಲ್ದಲ ಒಂದು ಮಲ್ಪುನತ್ತು ದಯಪಂಡಾಗ ಎಂಕುಲು ಜನಕ್ಕುಲಿಗೆ ತೂಪಿಲೇಕ ಆತಂಡ್ರಿ ಎಂಕ್ಲೇನು ತೂಪಿಲೇಕ ಆತನ ಎಂಕುಲು ಇರುವ ವರ್ಷದಿಂದ ಎಂಕುಲು ಡ್ರಾಮಾ ನಾಟಕ ಮಲ್ತೊಂದಿಲ್ಲ ಎಂಕುಲು ಆತೊಂಜಿ ಪ್ರಸಿದ್ಧ ಆತಜ ದಯಪಂಡಾಗ ಜನಕ್ಕಲೇ ಗೊತ್ತು ಎಂಕುಲು ಏರ್ ಬಂಡದು ನಿಜವಾದ ತೊಜಪಾಯಿನಿ ಈ ಒಂದು ಬಲೆ ತಲಿಪಾಲೆ ಕಾರ್ಯಕ್ರಮ ಈ ಒಂದು ವಿಜಯನಾಥ ವಿಠಲ್ ಸಿಡ್ರೇನ ಶಾಸ್ತ್ರವ ಭೂತನಾಥೇಶ್ವರ ದೇವಸ್ಥಾನದ ಸ್ಟೇಜಿಗೆ ಪೊಗ್ಗಿ ಬೊಕ್ಕ ನಮ್ಮ ಟಿ ವಿದಾಕುಲು ಎಂಕ್ಲೆ ನಿಕ್ಲಿಗೆ ತೊಜಪಾಯಿ ಬೊಕ್ಕ ನಿಕ್ಲಿಗೆ ಎಂಕ್ಲನ ಗುರ್ತಾಯಿನಿ ಅಂಚಾದ ಈ ವೇದಿಕೆ ಎಂಕುಲು ಖಾಲಿ ಪ್ರೈಸ್ ತಿಕ್ಕಂದೆ ಗುಲ್ಲಾಡು ಅಣ್ಣ ಎಂಕ್ಲೆ ಪುರ್ಸೊತ್ತು ಇತ್ತಿನ ಉಪ್ಪುನಾಗ ಎಂಕ್ಲೆ ಪುರ್ಸೊತ್ತು ಉಪ್ಪುನಾಗ ಎಂಕುಲು ಈ ಸ್ಟೇಜ್ ಮತ್ತೆ ಎಂಕುಲು ಮಲ್ಪ ಆ ರೀತಿಯ ಆಶದಂತೆ ಎಂಕುಲು ಇರುವ ವರ್ಷದಿಂದ ಎಂಕುಲು ಡ್ರಾಮಾ ನಾಟಕ ಮಲ್ತೊಂದಿಲ್ಲ ಎಂಕುಲು ಆತೊಂಜಿ ಪ್ರಸಿದ್ಧ ಆತಜ ದಯಪಂಡಾಗ ಜನಕ್ಕಲೇ ಗೊತ್ತು ಎಂಕುಲು ಏರ್ ಬಂಡದು ನಿಜವಾದ ತೊಜಪಾಯಿನಿ ಈ ಒಂದು ಬಲೆ ತಲಿಪಾಲೆ ಕಾರ್ಯಕ್ರಮ ಲೋಕಡ್ ಒರ್ಮೆ ನಮ್ಮ ತುಳುವೇರು ನಿಕಲ್ನ ಆಶೀರ್ವಾದ ಉಪ್ಪುನಾಟ ಖಂಡಿತವಾದಲ್ಲ ಸೀಸನ್ 4, 5, 6 ಬನ್ನಾಟ ಖಂಡಿತ ನಿಕ್ಲೇನು ತೆಲಿಪಾರ ಬಲೆ ತೆಲಿಪಾಲಿದ ವೇದಿಕೆ ಇಂಕೊಲ್ ಬರೋದು ಬಲೆ ತೆಲಿಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪುಲೆ ಇನಿ ಈ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮದ ಹತ್ರ ಇನಿ ರಾಷ್ಟ್ರೋಡತ್ತು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಎಂಗ್ಲೇ ಪುದರ್ ಬೈದಂಡು ಪ್ರತಿಯೊಂದು ಬಲೆ ತಲಿಪಾಡು ಏರ್ ಮಾತು ಪಾರ್ಟಿಸಿಪೇಟ್ ಮಲ್ದೇರ ಅಕ್ಲೆ ಮಾತೆರೆಗ್ಲ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಯೂಟ್ಯೂಬ್ ಏತ್ ಜನ ತೂಂದುಲ್ಲೇರು ಬಂದಾಗ ಸಾಧಾರಣ ಮುರನಿ ನಮ್ಮ ಟಿವಿದ ನವೀನ ಮನ್ಪಿಲ್ಲಕಣೆ 1 ಕೋಟಿ ಮುಟ್ಟ ಅದು ತೂಂದುಲ್ಲೇರಿಗೆ ಅಂದು ಒಂಜಿ ಗಟ್ಟಿ ಕಡತದನಿಗೆ ಅಂದು ಮನ್ಪಿನಂಚಿನ ಆರು ಪಾತೆರ ಬಂದಾಗ ಎಂಕ್ಲೆಗೆ ಮಸ್ತ್ ಖುಷಿ ಅಮ್ಮ ಎಂಕ್ಲು ಆಟ ಎಂಕ್ಲೆಲ್ಲ ಒಂಜಿ ತೂಪಿಲೆ ಕಾಡತ್ತ ಇದೇ ಊರದಾಗಲು ಒಂದು ಎಂಕ್ಲೆಗೆ ಎಂಕ್ಲ ಪೋಯ್ ವರ್ಷ ದುಬೈಗೆ ಹೋದಿತ್ತ ನಮ್ಮ ಟಿ ವಿದ ಹಾಕುಲೆ ಎಂಗ್ಲೇನು ಗಡಪ ಮಾತಿದ್ದಾರೆ ಈ ಸರ್ತಿಲ್ಲ ಎಂಗ್ಲೆಗೆ ಪೋಯರೆ ಉಂಡು ಅವು ಐಕ್ ಮಾತ ಆಭಾರಿ ನಮ್ಮ ಟಿ ವಿದ ಹಾಕ್ಲೆಗಳ ಬೊಕ್ಕ ವಿಜಯನಾಗಲ ಆಭಾರಿ ಆದಿಲ್ಲ ಬಲೆ ತೆಲಿಪಲದ ಸ್ಟೇಜಿನ ಎಂಕ್ಲು ಎಪ್ಪಲ ಮದಪರಿಚಿ ಎಂಕ್ಲಿಗೆ ಅವು ಎಂಚಿನೇ ಅವಡು ಎಂಕ್ಲು ಆ ಒಂದು ಸ್ಟೇಜಿಗೆ ಎಂಕ್ಲೆ ಪುರ್ಸತಿತ್ತು ನಾನು ಎಂಕ್ಲು ಹೋದ ಮಲ್ಪ ಯಾನು ಏಪಲ್ ಪಡೆದ್ರೆ ನನ್ನ ಟೀಮ್ ದಾಖಲೆ ಎಂಕ್ಲಿಗೆ ಸಪೋರ್ಟ್ ಉಳ್ಳಿ ಅಂಚಾದ ವೀಕ್ಷಕರೇ ಇದಕ್ಕೆ ಖಾಲಿ ಅಕ್ಕಲು ಮಾತ್ರ ನಿಖಲ್ನ ಸಪೋರ್ಟ್ ಎಂಗ್ಲಿ ಮಸ್ತ್ ಇತ್ತು ಕುಡ್ಲದಾಕಲ್ನ ನಮ್ಮ ಮಕ್ಕಳನ್ನ ಉಡುಪಿ ದಾಕಲ್ನ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ವರಿಲ ಕಾಲ್ ಮಾಡ್ತದೆ ಈಗ ಬಲೆ ತೆಲಿಪಾಲೆ ಏಪ ಸ್ಟಾರ್ಟ್ ಆಗ ಮಾರೆ ಏಪ ಸ್ಟಾರ್ಟ್ ಆಗ ಮಾಡ್ಬೇಕು ಏನಂದಿಲ್ಲ ರೀ ಓಲ್ ಎಂಕ್ಲೊಂಜಿ ನಾಟಕದ ಪ್ರೋಗ್ರಾಮ್ ಬಂಡಲ್ಲ ನೀರು ಬರ ಬಲೆ ತೆಲಿಪಾಡಿ ಇತ್ತರತ್ತ ಬಂಡ ದಾಖಲು ಕೇರ್ನಾಗ ಮಸ್ತ್ ಖುಷಿ ಆಗ ಅಂಚೆ ಅದು ನಿಖಲ್ನ ಸಪೋರ್ಟ್ ಮಾತೆರೆಗ್ಲ ಬೋಡು ಅಕ್ಲೆ ಹೊಸ ಜವನರಿಗೆ ಬೋಡು ಐತೊಟ್ಟಿಗೆ ಎಂಕ್ಲೆಗೆ ಬೋಡು ಮಾತೆರೆಗ್ಲ ನಿಂಗ್ಲ ಸಪೋರ್ಟ್ ಇತ್ತು ನಂಗೆ ಎಲ್ಲ ನಿಂಗ್ಲು ಎಡ್ಡೆ ಮಲ್ಪುವ ಫೈನಲ್ದ ನಿಂಗ್ಲು ಎಡ್ಡೆ ಮಲ್ಪುವ ದಯ ಮಲ್ಪ ಎಂಗ್ಲಿಗೆ ಆಶೀರ್ವಾದ ಮಾಡ್ಬಿಡಿ ಸಪೋರ್ಟ್ ಇನಿ ಎನ್ನ ಮನಸ್ಸಿಗೆ ಸಂತೋಷ ಇಜ್ಜಿಂಡಲ್ಲ ಐ ಆಮ್ ಹ್ಯಾಪಿ ದಾಯಂದು ಪನ್ನಗ ಇನಿ ಊರ್ದಕ್ಲೆ ಗೇರೆಗಳು ಉಪದ್ರ ಮಲ್ಪಂದೆ ಎನ್ನ ಇಲ್ಲದೊಂದು ಮೆಂಬರ್ ನಾನು ಮಿತ್ತು ಕಡಪರೊಂದುಲ್ಲೆ ಕೂಜೋಕು ಮೆಂಬರ್ ಬೇತೆ ಇರ್ಲತ್ತೆ ಅವು ಎನ್ನ ಅಮ್ಮೇರು ಊರಿ ಪಾಡಿಕೆ ಉಗ್ಗಪ್ಪನ್ನೆ
ಸೊ ಬಾರಿ ಖುಷಿ ನೇ ಬಾಲೆ ದಾದಿ ಎಂಗೆಲ್ಲ ನಿನ್ ಕೋರ್ತಟ್ಟಿತ್ತು ಮಗ ಒಂದು ಮಾತು ದಾತಂಬೆ ಪಾತೆರ ಬಲ್ಲಿರು ಅಯ್ಯೋ ಅಮ್ಮೇರಿಗೆ ಚಡ್ಡಿದೆ ಬಾರ್ದಿನಿ ಚಡ್ಡಿ ಹೊಡ್ತಿತ್ತು ನಾತ ಮಲ್ಲ ಉಲ ಇತ್ತ ಚಡ್ಡಿ ದತ್ತಿನ ಜನಗಳು ತೆಲ್ಪಿದಾರಮ್ಮೆ ಎಲಿಪೋಡುಂದೇ ಮಲ್ಪುನಿ ಹೆಂಗೊತ್ತುಜ್ಜಿ ಉಲೈದಾಲಜ್ಜಿ ಅಪಗಂಡ ಚಡ್ಡಿ ಪಾಡು ಬಾಚಾ ಏರು ಜನಕುಲು ಇದು ಮರಳು ಗಟ್ರೆ ಬಲ್ಲಿ ಗೊತ್ತಾಯ್ಜಿ ಇರಿಗೆ ಕೆಲವು ವಿಷಯಗಳೇನು ಪೂರ ಪನ್ಪ್ಯಾನ್ ಅವೇ ಇರು ನನ್ನ ಮಾರಿ ಮಲ್ಲ ಜನ ಇರಲ್ಲಾರ ಗೊತ್ತಾಯ್ಜ ಅಂಚಾದು ಇರು ಕುಜೊಕ್ಕು ಬೋಂದುಲಾರ ಮಿತ್ತು ನೆನಪುಂಡ ತೆರೆಗಿ ಇರು ಕುಜೊಕ್ಕು ಬೋಂದುಲಾರ ಅವೇ ನೀರು ನೆನಪು ಅವತ್ತೊಂದಿನ ಎಡ್ಡೆ ದಿನ ಇನಿ ಸಿಂಗೋಡೆ ಈ ಸಿಂಗೋಡೆ ದಾನಿ ಇರು ಮಿತ್ತು ಪೋಯಾರ ನನ್ನ ಬೊಕ್ಕೊಂಜಿ ಸಿಂಗೋಡೆ ದಾನಿ ಪೋದು ಎತ್ತುವಾರ ಗೊತ್ತು ಅವು ಲಿಂಬೆ ಪುಳಿ ಸಿಟ್ರಿಕ್ ಆಮ್ಲ ಒಂದು ಸಿಟ್ರಿಕ್ ಆಮ್ಲ ಹೌದೆಪ್ಪು ఉండే నీరు పూజకు బోదు పుంటోడు అపగ నూరే వస్తుందంట యాన పాడిన ప్లాన్ సెక్స్ అవు సక్సెస్ మార్రే వంగేవు ముందు దాది గుర్తుండి థర్మాస్ ఇండో థర్మోమీటర్ దిస్ మ్యానుఫ్యాక్చర్ ఈస్ ఇండో వల్లాల్ కార్ఖాನೆ అండ్ పరివల్ అండ్ పరంగి పేటే ముందు సూడాన్ ఎర్దు లిబియాకు తర్పది లిబియా ఎర్దు బొలియాకు తర్పది బొలియా ಗೊತ್ತಾಂಡ ಕುಪೇದ ಬೊಲಿಯಾ ಅದೇ నేను ఈ మిత్తు పోతు కూర్చొక్కోనోడు అవే ಬಾಲೆ ನಿನ್ನ ಕುಜಲ ಬಡ್ಚಿ ದಾಲ ಬಡ್ಚಿ ಯಾನು ಒಂಜಿ ಬಟ್ಟೆ ಕಲಿ ಬರ್ನಿಲ್ಲ ಎಲ್ಲ ಜಾಸ್ತಿ ಮಿಟ್ಟ ಮುಂದೆ ಉಪ್ಪೆ ಮಗ ಇಡಲ್ಲ ನನ್ನತ್ತೆ ಮೇರ ಫೋಕಸ್ ಬೇಗ ಪೋಪುಂಡು ಆಯ್ನಾತು ಬೇಗ ಕಟ್ಟು ಉಲೈ ಎತ್ತು ಉಲೈ ಕಡಪುಂಡು 5 ಜನ ಗಲಜಿ ಮಾಡ್ಬಿಡು ಪಿದೆ ಕಟ್ಟು ಕೊಡ್ತೀನಿ ಬೀದಿ ಗಾಳಿ ಹತ್ತಿನ ಮಗ ಕೊಡ್ತೀನಿ ಲೇ ಬಾಸ್ ಕಡದಲ್ಲಿ ಇಟ್ಕೊಂಡಾಗ ವಿಶ್ಮಲ್ ತೊದ್ ಬೋಲಿ ದಾಲಜಿ ಪಾತೆರಲ್ಲಿ ಒಂದೇಜಿನ ಗೊತ್ತಾಂಡ ಒಂದು ನೆತ್ತ ಹೋಯ್ತಾ ಇನ್ಸೂರೆನ್ಸ್ ಕಾಪಿಂದು ಅವಳು ಮಿತ್ತಿಯರ್ಲ ಆಟಿಯೋದಾಕಲು ಬತ್ತಿಯರ್ನಂಡ ಅವಳು ತೋಜ ಪೋಡವೇ ಒಂದು ಎಂಚಿನ ಗೊತ್ತಾಂಡ ಪುಗೆ ಚಕ್ ಅವೇ ಒಂದು ಆರ್ಸಿ ರಾಕೆಟ್ ದ ಆರ್ಸಿ ನೆನಪುದಿಲ್ಲ ಒಂದು ತತ್ತುಕೊಂಡ ಇರು ಪಿರವರ್ರೆಜ್ಜಿ ಆರ್ಸಿದ್ದೆ ಮಗ ನಾನು ML ಬಣ್ಣತ್ತ ನಾನು ಕಣ್ಣು ಮುಚ್ಚು ಅಮ್ಮೇರಿಗೆ ಚಟ್ಟ ಒಂದು ಬಿಟ್ಬಿಡು ಅವು ML ನಿಮ್ಮನತ್ ನೆತ್ತ ರೆಕಾರ್ಡ್ಸ್ ಅವೇ ತಿರ್ತು ಬರ್ಚಿ ಅವಾಗ ತೆಗಿ ಮಿತ್ತು ಮಾತ್ರ ಕಾಲಿ ಮೇಗಿ ಸೆಂಟಿದ ಮಗ ಅವು ಇರ್ನ ಪುನೊಟ್ಟು ಕೆಲೆಂಜಿ ಕೊಲ್ಲಂದಿಲ್ಲ ಅವು ಕುಜಾಗ್ರಾಟ್ ಇರ್ನ ಮೇಕ್ ಬೆನ್ಪುರಿ ಕೊಲ್ಲಂದಿಲ್ಲ ಶರಣ್ ಎಸ್ ಉಲೈ ಕಂಟ್ರೋಲ್ ರೂಮ್ ಪೋಲ ಕಂಟ್ರೋಲ್ ರೂಮ್ ಪೋದು ಅವಳು ಅಂಬರ್ ಬಂಟಿನ ಒಂದು ಮಿಷಿನ್ ಉಂಡು ಅಂಬರ್ ಅವೇನು ಸ್ಟಾರ್ಟ್ ಮಲ್ಪು ಬೊಕ್ಕ ಒಂದುಂಡು ಮೇನ್ ಸ್ವಿಚ್ ಬಾಡು ಒಯ್ತ ಗೊತ್ತುನ ಇನ್ವರ್ಟರ್ ದ ಮೇನ್ ಸ್ವಿಚ್ ಬಾಡು ಬೊಕ್ಕ ಬಾಯ್ಲರ್ ಗೊತ್ತುನತ್ತ ಕೋರಿ ಬಾಯ್ಲರ್ ಬಂಡ ಕೋರಿ ಎತ್ತಮೆ ಫ್ರಿಡ್ಜ್ ಚೌಲಿಪ್ಪು ಚಪ್ಪೆಪ್ಪು ಒಂದು ಬೆಚ್ಚ ಬಾಯ್ಲರ್ ಐಟ್ 4 ಗಂಟೆ ಕೆರೆಂಗದಿತ್ತೆ ಅವೇನು ಕೊರ್ದು ಬಾರ್ದು ಸಿಂಕ್ರಿ ಬಾರ್ದು ಬೇಯ್ದು ನಂದು ತೂದು ಕದವಲ್ಲ ಇತ್ತೆ ಬೇಯ್ದಿನ ಕೆರೆಂಗದೆ ಮೇರೆ ತಿನ್ ಪಾರೆ ಹರೇ ತಿನ್ಪಂಡದಾದೊಂಡೈಟ್ ನೇ ಬನ್ನಕ ಗ್ಯಾಸ್ ನೆತ್ತ ಕಾಲಿ ಅಂಡ ನೆತ್ತ ಗ್ಯಾಸ್ ರೆ ಮಿತ್ತು ಹೋಗು ಜಾಗ ಹೋಗ್ಲೇ ಬೋ ಎಂಕಲ್ನ ತಂಡೋಡು ಎಂಕಲ್ನೊಟ್ಟಿಗೆ ಲಕ್ಷ್ಮೀಶ್ ಗಂಜಿಮಠ ಒಲ್ಲೇರು ಬೊಕ್ಕ ಮ್ಯೂಸಿಕ್ ಶ್ರೀನಾಥ್ ಅಂಚನ್ ಮೂಡುಬಿದ್ರಿ ಒಲ್ಲೇರು ಬೊಕ್ಕ ಶರಣ್ ಕೈಕಂಬ ಒಲ್ಲೇರು ಬೊಕ್ಕ ಗಾಲಿಬಾಟ ಗೊತ್ತು ನಿಕ್ಲಿಗೆ ಹರೀಶ್ ಕಡಂದಲೆ ಅರೆಗೆ ಬರಿಯರೆ ಆಯ್ಜಿ ಜಿಂದ ಹಾರಲ ನಿಕ್ಲೆ ಎದುರಿತ್ತು ಆ ಥರ ಎತ್ತುದೇರಿ ಲಕ್ಷ್ಮೀಶ್ ಗಂಜಿಮಠ ಗೊತ್ತು ನಿಕ್ಲಿ ಯಾರೇನು ಅರೆ ಮತ್ತೆ ಕೆಲವು ಮತ್ತೆ ಉದಾರ ಕೊಡ್ತೀರಿ ನೀನು ಹೀರೋಯಿನ್ ಅವರು ಕೆಲವು ಉದಾರ ಹೆಂಗೆ ಗೊತ್ತಿದ್ದೆ ಹೀರೋಯಿನ ಅಂಚ ಯಾರನ್ನ ಆ ಒಂದು ಡ್ರೆಸ್ಸಿಂಗ್ ಯಾರನ್ನ ಪೊಣ್ಣ ಲೆಕ್ಕಂತ ನಾನು ಯಾರನ್ನ ಹಾವಭಾವ ಆರು ಇದಕ್ಕೆ ರಂಗು ಪೊಗಿ ಕೂಡಲೇ ಯಾರು ಪೊಣ್ಣು ಪಂಪಿನ ಎತ್ತೋ ಜನ ಪಂಪಿನ ಅಭಿಮಾನುలు ಪನ್ನ ಬಾರಿ ಖುಷಿ ಆಗುಂಡು ಅರೆಗೆಲ್ಲ ಬರಿಯರೆ ಆಯ್ಜಿನಿ ಸಾರಿ ಆಯ್ತಾ ಬದಲು ಯಾನಲ್ಲ ಶರಲ್ಲ ಉಲ್ಲ ಫೈನಲ್ದ ಬಗ್ಗೆ ಪಾತಿರ್ರೆ ನಿಜವಾದ ಪನೋಡಾಂಡ ಎಂಕಲು ನಿರೇಳ್ದಿತ್ತಿನ ಕಲಾವಿದರು ಎಂಕ್ಲೆಗೆ ಒಂಜಿ ಇನ್ನು ನಿಕ್ಕಲ ಮನಸ್ಸನ್ನು ಗೆಂದೊಡಂಡ ಕಾರಣ ಒಂಜಿ ವಿಜಯಣ್ಣನ ಸಪೋರ್ಟ್ ಅಂಚೆನೆ ನಮ್ಮ ಟಿವಿದ ಶಿವಶರಣ್ ಶೆಟ್ಟರ್ನ ಸಪೋರ್ಟುಡು ಇನ್ನು ನಿಕ್ಕಲ್ನ ಮನಸ್ಸು ಗೆಂದದ ಸೀಸನ್ 3 ಫೈನಲ್ ಬರೋದುಂಟು ನೆಕ್ಕಲ ರೆಡಿ ಆತ ದಯಪನ್ನಾಗ ಎಂಕಲ್ನ ಚೋಟುಗು ಟೈಮ್ ಇಜ್ಜಿ ಜೀಟಿಗೆ ಬತ್ತನಾಡೋಡರೇನು ಅಂಚ ಮಸ್ತ್ ಪಿಕ್ಚರ್ ಪೂರ ಅವಕಾಶ ಉಂಡು ಐತ ನಡುಟ್ಲ ನಿದ್ರೆ ಕಜ್ಜೇರದು ಎಂಕ್ಲೆಗ್ ಕರೆಕ್ಟ್ ಟ್ರಯಲ್ ಕೊರ್ರೆ ಬರ್ಪೇರು ಭೂತನಾಥೇಶ್ವರದ ವಟಾರಡು ಬಲೆ ತೆಲಿಪಾಲಿ ಬತ್ತಿಲೆ ಕಾಣು ಉಮೇಶ್ ಪಿರ ಒಂಜಿ
ಒಂಜಿ ಈ ಕ್ವಾರ್ಟರ್ ಫೈನಲ್ ಒಂಜಿ ಫೈನಲ್ದ ಶೋ ಬತ್ತಲೆ ಕಾಡ್ ಇಡೀ ಕಾನ್ಸೆಪ್ಟ್ ಅವಾರ್ಡ್ ಉಮೇಶ್ ನಿಖಲ್ನ ಯಕ್ಷಗಾನದ ಪದ್ಯ ಒಲ್ತದ ಕನೆದರ ಗೊತ್ತುಜ್ಜಿ ಅವ್ವ ಅವಾರ್ಡ್ ನಿಖಲ್ನ ಡ್ರೆಸ್ಸಿಂಗ್ ಅವಾರ್ಡ್ ನಿಖಲ್ನ ಮೈನ್ ನೀರ್ ಓವರ್ ಅವಾರ್ಡ್ ಎವ್ರಿಥಿಂಗ್ ವಾಸ್ ಬ್ಯೂಟಿಫುಲ್ ಔಟ್ ಆಫ್ ದ ವರ್ಲ್ಡ್ ಹ್ಯಾಟ್ಸ್ ಆಫ್ ಉಮೇಶ್ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಸರ್ ಒಂದಕ್ಕೆ ಎಂಕಲ ಮ್ಯೂಸಿಷಿಯನ್ ಶ್ರೀನಾಥ್ಲ ಕಾರಣ ಅಲ್ಲ ಈ ಪದ್ಯ ಮಲ್ಪರ ಕಾರಣ ಆರೆ ಖಂಡಿತ ಆರ್ಲ ದಯಮಾಡಿ ವೇದಿಕೆಗೆ ಬರೋಣ ಪ್ಲೀಸ್ ಸೊ ಜೋರಾನ ದಾಟಿಕೊರೋಣ ಮಾತಾಡಲ್ಲ ಅದೊಂದು ಅದ್ಭುತವಾದ ಸಂಗೀತನ ಕೊರನಂಚಿನ ಶ್ರೀನಾಥರಿಗೆ ಕೂಡ ಜೋರಾನ ಚಪಾಳೆ ಕೊರೋಡು ಪ್ಲೀಸ್ ಇಡೀ ನಿಖಲ್ನ ಪ್ರತಿ ಒಂಜಿ ಡಯಲಾಗ್ ಆವಡ್ ಪ್ರತಿ ಒಂಜಿ ಪಂಚ್ ಆವಡ್ ಮಾತ ಹೊಸ ಪಂಚ್ ಬೈದನು ಪ್ರತಿ ಒಂಜಿ ಜೋಕ್ ನಿಖಲ್ನ ಕಾನ್ಸೆಪ್ಟ್ ಲೈ ಒಂಜಿ ಯಕ್ಷಗಾನದ ಒಂದು ಫಸ್ಟ್ ಟೈಮ್ ಒಂಜಿ ಬರ್ಪಿನಿ ಐಕ್ ತಕ್ಕ ನಿಖಲ್ನ ಈ ರೀಸೆಂಟ್ಲ ಯಕ್ಷಗಾನದ ಒಂಜಿ ಫ್ಯೂಷನ್ ಮಂತ್ ಮಿಕ್ಸ್ ಮಂತದ ಒಂಜಿ ಮಂತದಾರು ಪರ್ಫೆಕ್ಟ್ ಬ್ಲೆಂಡ್ ಮಂದಾರ ಉಮೇಶ್ ಹ್ಯಾಟ್ಸ್ ಆಫ್ ಇನ್ನ ಲೆವೆಲ್ ಉಂದೆ ನೆನಪಿಲ್ಲ ಯೋರ್ ಲೆವೆಲ್ ದಿಸ್ ಇಸ್ ಯೋರ್ ಲೆವೆಲ್ ನೆನಪಿದ ಮಿತ್ತೆ ಪೋಡು ಇನ್ನ ಲೆಕ್ಕೋಡು ಇನ್ನಿತ ಆ್ಯಕ್ಟ್ ವಾಸ್ ಒನ್ ಆಫ್ ಯುವರ್ ಬೆಸ್ಟ್ ಆ್ಯಕ್ಟ್ ಗಾಳಿ ಪಟ್ಟದ ಒಂದು ಬುಡ್ದು ಐ ಥಿಂಕ್ ದಿಸ್ ವಾಸ್ ದ ಸೆಕೆಂಡ್ ಬೆಸ್ಟ್ ಇನ್ನ ಪೂರ ಆ್ಯಕ್ಟ್ ಆಯ್ಕೊಂಡು ಬಟ್ ದಿಸ್ ಇಸ್ ಪನ್ನ ಇಂಗ್ಲೀಷ್ ಪಂಡ ದಿಸ್ ಇಸ್ ವಾಟ್ ಉಮೇಶ್ ಇಸ್ ಆಲ್ ಅಬೌಟ್ ಪನ್ನಗ ಉಮೇಶ್ ಮಿಜಾನ್ ಆ್ಯಂಡ್ ಟೀಮ್ ಪಂಡಗ ದಿಸ್ ಇಸ್ ದ ಲೆವೆಲ್ ಭಾರಿ ಒಂದೊಂದು ಫೈನಲ್ದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಇನ್ನು ಟೀಮ್ಲ ಭಾರಿ ಎಡ್ಡೆ ಪೂರ್ಜನ ಸಪೋರ್ಟ್ ಕೊಡ್ತಿದ್ರು ಲಕ್ಷ್ಮೀ ಚಾಲ ಬೊಕ್ಕ ಶರತ್ ಅತ್ತೆ ಶರಣ್ ಕೈಕಂಬ ಹರಿಶ್ಚಂದ್ರ ಪೆರಾಡಿ ಸರಿ ಹರಿಶ್ಚಂದ್ರ ಪೆರಾಡಿ ಹರಿಶ್ಚಂದ್ರ ಖಾಲಿ ಒಂಜಿ ಬೇಜಾರದ ವಿಷಯ ಬಂದಾಗ ಮುಕ್ಕಲ್ದು ವಿಗ್ ದಿತ್ತ ಬಕ್ಕ ಒಂಚೂರು ಪೊರ್ಲು ಪೋಂಡ ಒಂಚೂರು ಬೇಜಾರ ರಜ್ಜನ್ಲ ಬಾಲಿ ಪೊರ್ಲು ಸೋದತ್ತಿರ ಆಸ ಒಂಜಿ ಪೊಂಜೋಲಕ ಐ ಥಿಂಕ್ ಸೂಪರ್ ಆ್ಯಕ್ಟ್ ನನಗೆ ನಿಕ್ದಲ್ಲ ನೋ ಥಾಟ್ಸ್ ಅಬೌಟ್ ಇಟ್ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಕ್ವಾರ್ಟರ್ ಫೈನಲ್ ರೌಂಡು ಎಂಕಲು 4 ಜನ ಇತ್ತ ಚೋಟು ಯಾನು ಲಕ್ಷ್ಮೀಶ್ ಗಂಜಿಮಠ ಹರಿಶ್ಚಂದ್ರ ಪೆರಾಡಿ ದಾದಾಪನ್ನಗ ಸ್ಟೇಜ್ 4 ಜನ ಉಂತುಲಕ್ಕತ್ತಜಿ 3 ಜನ ಏರ್ಲ ಒರಿ ಪೊನ್ನಗ ಒರಿ ಎಂಟ್ರ್ ಆವಡಿತ್ತಾನೆ ಅಂಚ ಅವು ಸ್ತ್ರೀ ವೇಷ ಭಾರಿ ಜನಕ್ಕೆ ಇಷ್ಟ ಆತನ ಆ ಪದ್ಯ ಆ ನಲಿಕೆ ಆ ಪಾತೆರ ಪೂರಲ ಥ್ರೂ ಔಟ್ ನೆಕ್ಕ ಕಾರಣ ಎಂಕಲ್ನ ಹರಿಶ್ಚಂದ್ರ ಪೆರಾಡಿ ಅರೇನು ಏರ್ಲ ಪತ್ತರೆ ಚಾನ್ಸ್ ಇಜ್ಜಿ ರಂಗಡು ತೊಯ್ನಕ್ಲು ಪೂರ ಅರೇನು ಪೊಣ್ಣುಂದೇನು ಬೇರು ಈ ಆನೆ ವಿಗ್ ದೆಪ್ಪಾದ ಮಾತ್ರ ಲೋಕ ವರ್ಮೆ ಗೊತ್ತಾತಂಡ ಆ ರಾಣಂದು ಅಂಚಿನ ಅದ್ಭುತ ಕಲಾವಿದರು ಇದಕ್ಕೆ ಪೂರ ಕಾರಣ ಎಂಕಲ್ನ ಚೋಟು ಅರ್ನ ನಿರ್ದೇಶನ ಅಂಚನೆ ಎಂಕಲ್ನ ಸಂಗೀತ ನಿರ್ದೇಶಕರೇನ ಶ್ರೀನಾಥ್ ಎಂಕಲ್ನ ಆಶೀರ್ವಾದ ಬೊಕ್ಕ ಸರ್ವಧರ್ಮದ ಲೋಕಡ್ ಒರ್ಮೆ ನಮ್ಮ ತುಳುವೇರು ನಿಕಲ್ನ ಆಶೀರ್ವಾದ ಉಪ್ಪುನಟ್ಟ ಖಂಡಿತವಾದಲ್ಲ ಸೀಸನ್ 4, 5, 6 ಬನ್ನಟ ಖಂಡಿತ ನಿಖಲಿನ ತೆಲಿಪಾರ ಬಲೆ ತೆಲಿಪಾಲಿದ ವೇದಿಕೆ ಎಂಕಲ್ ಬರೋಂದಪ್ಪ ನಿಕಲ್ನ ಆಶೀರ್ವಾದ ಎಂಗಲ ಕಡೆ ಮುಟ್ಟಪ್ಪೋಡು ಸೊಲ್ಮೆ ಆಯ್ತಾ ಕಡುಪುರು ಪಂದಿ ಗೊತ್ತಾಂಡಿ ಏತು ಪಕ್ಕ ಅರ್ಥ ಮಲ್ಕೊಂಡಲು ತುಲಿ ಸ್ವಾಮಿ ತೂಂದುಲ್ಲೆ ಅವತ್ತು ಆ ಕೇರು ಒಂಜಿ ಪಾತೆರ ಪಂಡ್ರಲಿಯಾ ಪಂಡ್ರಲ್ಲ ಐ ಲವ್ ಯು ಐ ಲವ್ ಯು सुनो न संग मर हे मिनारे कुछ भी नहीं है आगे तुम्हारे आज से दिल पे मेरे आज तुम्हारा राज तुम्हारा सुनो न संग मर हे मिनारे कुछ भी नहीं है आगे तुम्हारे ಶಿವ ಶಿವ ಹರ ಹರ ಅಲೆ ಮರಲು ಹೊರ ಯಾವುದಾದದ್ದು ಒಂದುಲೇ ಸ್ವಾಮಿ ಮಹಾರಾಣಿ ಕುಂಟು ಸರಿ ಉಂಡತ್ತ ಅಲ್ಲಕ್ಕೊಂದುಲ್ಲ ಲೈಕ್ ಬನ್ನಿ ಏ ಎನ್ನ ಮಹಾರಾಣಿ ಸಂಡಿ ಕುಂಟುಡಿ ಪುಲಜ್ಜರ ಪೊರ್ತುಕು ಈ ಮೂಲ ಬತ್ತದ ಪುಂಡಿ ಬೇಪ ಉಂದಲ್ಲ ಬುಡೆಯೇ ಈ ಲವಲ ತಾನೇ ಯಾನ್ ಎಡ್ಡೆ ಮೂಡು ಡಿಪ್ಪುನಕ ಬತ್ತದು ಇನ್ನ ಮೂಡು ನಾಲ್ ಮಲ್ತಿನ ನಿನಲ್ಲ ಯಾನ್ ಬುಡೆ ಮಹಾರಾಣಿ ತಾದ ಪೊಲುದುಲೆ ರೀರು ಬಲ್ಮಠದ ಆಜ ಉಳ್ಳು ಬಲ್ಮಠ
ಆ ಗಂಜಿ ಮಟ್ಟೋರ್ದು ಮಲ್ಲನದೇ ನಿನ್ನ ಬಲ್ಮಟ ಕಮಾಂಡ್ ಡಾರ್ಲಿ ಯಾನೆಯ ಕಡೆ ರಾಜಿಯಾದಿತ್ತೆ ಇಜ್ಜಿ ಒಂದು ಸಾಧ್ಯ ಇಲ್ಲ ಇಜ್ಜಿ ಯಾನ ಜೀವಡಿ ಇಪ್ಪಲೇಟ ಬುಡಯ ಒಂಜಿ ನಿಮಿಷ 10 ನಿಮಿಷ ಬೇಗ ನೋಡು ಮೂಲೆ ಅಂತೋಡು ಮತ್ತೆ ಇಟ್ಟು ಅಂತ ತೂಲಿ ಬೇಗ ಬರು ಬೇಗ ಇತ್ತು ತುಲಿ ಗಮ್ಮತ್ತುಂಟು ಹೌದೇ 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 ತಾನೆ ಪಂಡದಿ ಇತ್ತಿ ಒಂಚ ಆಂಜು ಸಿಕ್ಕುನೇ ಬಾರಿ ಕಮ್ಮಡು ಐತಿ ರೇಟ್ರಿ ಎಂಕು ಪತ್ರ ಕೊರೆ ಬತ್ತಾನ ಇನ್ನ ನಾನು ಬುಡ್ಪೆ ಬಂದೀನೇನೋ ತಾನೆ ಬೇಕೈ ಮಾಡುವರಿ ಇದೆ ಓಕೆ ಎಂಕುಲು ಒಂಜಿ ಎಂಚಿನ ಬಂದಾಗ ಎಂಕುಲು ಎಟ್ಟು ಎಂಕ್ಲಿಗೆ ಪ್ರೈಸ್ ತಿಕ್ಕೊಡೊಂದೇ ಎಂಕುಲು ದಾಲ ಒಂದು ಮಲ್ಪನತ್ತು ದಯ ಪಂಡಾಗ ಎಂಕುಲು ಜನಕ್ಕುಲಿಗೆ ತೂಪಿಲೇಕ ಆತಂದು ಎಂಕ್ಲೇನು ತೂಪಿಲೇಕ ಆತಂದು ಎಂಕುಲು ಇರುವ ವರ್ಷದಿಂದ ಎಂಕುಲು ಡ್ರಾಮಾ ನಾಟಕ ಮಲ್ತೊಂದಿಲ್ಲ ಎಂಕುಲು ಆತೊಂಜಿ ಪ್ರಸಿದ್ಧ ಆತುಜ ದಯ ಪಂಡಾಗ ಜನಕ್ಕಲೇ ಗೊತ್ತು ಎಂಕ್ಲು ಏರು ಬಂದದು ಅದು ನಿಜವಾದ ತೊಜಪಾಯಿನ ಈ ಒಂದು ಬಲೆ ತಲಿಪಾಲೆ ಕಾರ್ಯಕ್ರಮಗಳು ಈ ಒಂದು ವಿಜಯನಾಥ ವಿಠಲ್ ಸಿಡ್ರೇನ ಶಾಸ್ತಾವ ಭೂತನಾಥೇಶ್ವರ ದೇವಸ್ಥಾನದ ಸ್ಟೇಜಿಗೆ ಪೊಗ್ಗಿ ಬೊಕ್ಕ ನಮ್ಮ ಟಿ ವಿದಾಕುಲು ಎಂಕ್ಲೆ ನಿಕ್ಲಿಗೆ ತ್ವಜಪಾಯಿ ಬೊಕ್ಕ ನಿಕ್ಲಿಗೆ ಎಂಕ್ಲನ್ನ ಗುರ್ತಾಯಿನಿ ಅಂಚಾದ ಈ ವೇದಿಕೆ ಎಂಕುಲು ಖಾಲಿ ಪ್ರೈಸ್ ತಿಕ್ಕಂದಗುಲ್ಲಾಡು ಅಂಡ ಎಂಕ್ಲೆ ಪುರ್ಸೊತ್ತು ಇತ್ತಿನ ಉಪ್ಪುನಾಗ ಎಂಕ್ಲೆ ಪುರ್ಸೊತ್ತು ಉಪ್ಪುನಾಗ ಎಂಕುಲು ಈ ಸ್ಟೇಜ್ ಮತ್ತೆ ಎಂಕುಲು ಮಲ್ಪ ಓ ಆ ರೀತಿಯ ಆಶದಂತೆ ಅಂಡ ಎಂಕ್ಲಿಗೆ ತೃಪ್ತಿರು ಇತ್ತೆ ಮುಟ್ಟಲು ಎಂಕ್ಲಿಗೆ ಮಸ್ತ್ ತೃಪ್ತಿರುಲ್ಲ ದಯವನ್ನಾಗ ಸ್ಟಾರ್ಟ್ ಗಾಡು ಸೆಮಿಫೈನಲ್ ಆಡು ಎಂಕ್ಲಿಗೆ ಜನಕ್ಕಲ್ನ ಪುಗರ್ತೆದ ಪಾತ್ರ ಬರೋದು ಎಂಕ್ಲೆ ಸಂತೋಷವಾದಂಡು ಎಂಕ್ಲೆ ಆಶೀರ್ವಾದ ಎಂಕ್ಲಿಗೆ ಏಪಲ್ಬೋದು ಎಂಕ್ಲೆ ಈ ಸರ್ತಿಲ್ಲ ನಿಕಲ್ನ ಒಟ್ರಾಸಿ ಪ್ರೈಸ್ ಗಂದತ್ತು ನೆಕ್ಲೇನ್ ತೆಲಿಪೋನ ಕಾನ್ಫಿಡೆನ್ಸ್ ಎಂಕುಲುಂಡು ಆತ ಮಾತ್ರ ಮನ್ಪ ಸೀಸನ್ 3 ಫೈನಲ್ಗೆ ರೆಡಿ ಆತ ತೋಂದುಪ್ಪುಲೆ ನಿಕಲ್ನ ಆಶೀರ್ವಾದ ಅತ್ಯಗತ್ಯ ಸಪೋರ್ಟ್ ಮನ್ಪುಲೆ ಇಂಚೆನೆ ನಿಕಲ್ಲ ಮೋಕೆದ ಮಿಮಿಕ್ರೇಷನ್ తెలిపవనకు దాని అవేనే ఉంజే పాయింట్ దాని బోర్డు దిజ్జతే ఇవన్న ఓవేన్ పాత్రలో తెలిపవాలి నెక్స్ట్ ಇವನ್ ಫೈನಲ್ಗೆ ಏನು ಮಸ್ತ್ ಸಪೋರ್ಟ್ ಮಲ್ಪೆ ಯಾನಕನ ಟೀಮ್ದು ಒಂಜಿ ಎಲ್ಲಿ ನಟ್ಟಿ ಆದುಲ್ಲ ಅವಳ ಆ ಸರ್ ಮಂತಿನಿ ಇವನ್ ಎಂಕ್ ಆ್ಯಕ್ಟಿಂಗ್ ಪಂದು ದಾಲ ಗೊತ್ತಿಸಿ ಬಟ್ ಸರ್ ಪನ್ ಇವನ್ ಏನಾದ್ರು ಆಪುಂಡು ಮನ್ಪು ಪಂದು ಮಂತದ ಎಂಕೊಂದು ಪ್ರೋತ್ಸಾಹ ಕೊರಿಯರು ಸೊ ಅಂಚೆ ಇಡಮುಟ್ಟ ಬೈದೆ ಓ ಗಂಗ ದಾನೆ ಅವಳು ನಪಿಲ್ಲು ಬಲಿಂಚಿ ದಿ ದಾದಿ ಎಂದು ಮಾಮನು ತಾತ ಮಲ್ತೊಂದುಲ್ಲರಿ ಮಾಮು ಪಂಡ ಎನ್ನ ಅಮ್ಮಿ ನನ್ನ ಕೆಲವು ಸಮಯಡು ಕುಜಗ್ರಹತ್ತ ಮಾಲಿಕ್ ಆವಂದುಲ್ಲೇರಿ ಅರೇನು ಮಿತ್ತು ಕಡಪುರ್ದು ಮಿತ್ತಲ ಜೀವಜಂತು ಉಂಡು ಬಂಡ ಧ್ಯಾನ ಪ್ರೂವ್ ಮಲ್ತೊಲೆ ಪೋವೆ ಓ ಮಿತ್ತಿ ಇಂಚಿನ ಇಪ್ಪುನಿ ಇರ್ನ ಕರ್ಮನ ಇಪ್ಪುನ್ ಮಾತ ತಿರ್ತಿ ಆಯ್ನಾತ್ ಬೇಗ ಬೇರೆನು ಎಡ್ಡ ಕಡೆಗೆ ಕಡಪುರ ಗೊತ್ತಾಯ್ಜ ಯಾನ್ ಪಲ್ಲೆಕ ಕೇನೋಡಿ ಗೊತ್ತಾಯ್ಜ ನಿಕ್ಕೆ ಒಂಜಿ ಆಪ್ ಮಕ್ಕಳು ಇಸ್ರೋ ದಕ್ಕಲು ಆಪರೇಷನ್ ಒಂದು ಬಲ್ದರೆ ಗೊತ್ತ ನ್ಯೂ ಜೆರ್ಸಿ ನೀವು ಜರ್ಸಿ ಪಂಡ ದಾದಿ ಹೊಸ ಪೆತ್ತನು ಮುರಾನಿ ಹೊರ ಇಡೆ ಕಡಪುರ ದಿತ್ತೀರು ಮಂಗಲ ಗ್ರಹಕ್ಕೂ ಅವಳು ಕಂಜಿ ಮಾಡ್ತೀನಿ ಆಯ್ತು ಅರ್ಥದಾದ ಮನೆಗೆ ಮಿತ್ತು ಬೋರ್ಲು ತಿರ್ಗೊಂದುಲ್ಲ ಅಂತ ಐಕ್ ಬೋರ್ಡಾದ ಮೇರೆ ಕಡಪುರ್ನು ದಾಯಗ ಆಪುಜಿ ತೂಪ ತೂಪಿನಿ ಎಲ್ಲ ಕಂಜಿ ಮಾಡಿ ಮಾಮು ಅರೆಗೆ ಮರಲಿಂದ ಈರ್ಲ ಮರಲು ಪಾತಿರಂದುಲ್ಲ ರತಿ ಈ ಮರಲಿಗೆ ದಾಯಗ ಒತ್ತೊಂಡರಿ ಈರು ಒತ್ತೊಂದು ಸಾವು ಯಾವೊಂದು ಬಿದಾಗೊಲ್ಲರ ಬೋದಿತ್ತೆ ಅದು ತೆರ್ತಂಬತ್ತು ಪುನಃ ಕಲೆಗೆ ನೀಪಾಯದೇನ ಓ ಅಮ್ಮೇರೆ ಈರು ಸಾಧನದಾದ ಮಲ್ದಾರ ಮುಲಿತದು ನೀನಾನು ಕರ್ಮ ಇರೇಗ ಮಾತೆಲ್ಲ ಸೆಲ್ಯೂಟ್ ಹಾಕ್ಲಕ್ಕ ಮಲ್ಪ ಆಡತೇನು ವೈಕಮೆ ಎಲ್ಲ ಪುನಃ ದೇವರ ನಾ ಈ ಮರ್ಯಾದೆಗೆ ನಿನ್ನ ಮಾಮಗೂ ಸಮಜಾವು ಯಾನು ನೀ ಮೇನೀರು ಬೈತ್ ಮಾಡ್ತಾ ಅಯ್ಯೋ ದೇವಿರೇ ಓ ಧರ್ಮದೇವ ಏಳು ಕಾಯ್ತಾಯ ಎನ್ನ ಮಾಮನೊಂಜಿ ಪೊರ್ಲುಡೆ ಮಿತ್ತುಬೋದು ತಿರ್ತು ಬರ್ಪಿಲಕ ಮಲ್ತಾಡ ಐನ್ ಅಗೇಲು ಏಳು ಕೋಲ 10 ಧರ್ಮನೇಮ ಇಂಬೇಡ ಕೊರ್ಪವೆ ಯಾನ್ ಕೊರ್ರೆ ಇರ್ನ ಕುಟುಂಬದೇನೆ ಅಂದೆ ಈ ಜನ ಮಿತ್ತುಬೋದು ಸೈಪಿನ್ ಬುಡಿ ಮುಲ್ತು ಜಸ್ಟ್ ಟೇಕಪ್ ಆನಗನೆ ಈ ಜನ ತೀರು ಲೇ ಯಾನ್ ಪನ್ಪಿನ ಕೇನ್ಲೆ ಬಾರತೆಕ್ಕ ಈ ಸೋಂಟೆಡ್ ಇರ್ನ ಮಂಡೆ ಇರ್ನ ಕಂಡನ ಮಂಡೆಗೆ ಒಂಜಿ ಪೆಟ್ಟು ಬಿಡ್ಲಿ ಅಪ್ಪಗ ಇರ್ನ ಮಾಮೂಲ ಯಾನ್ಲ ರಡ್ಡು ಜನಲ ಒರಿವ ಅಲ್ಲಿ ಇರ್ನ ಮರ್ಲೆ ನೆತ್ತ ಡ್ರೈವರ್ ಅಂಜೆ ಇರ್ನ ಮರ್ಲೆ ಕಂಡನಿ ಕೋಲ ಕಟ್ಟಾದೀನಿ ಅಲೆ ಇರ್ನ ಕಂಡನಿ ಇಂಚೆ ಬರೋದು ಯಾನುಲ ಇರ್ಲೆ ಬರಡ್ ಮಾಮು ಈ ದಾಲ ಪುಡಿ ಜಾನುಲ್ಲೆ ಬಾಲೆ ಕಿರ್ಮುಣ್ಮೆ ಕಿರ್ಂಬೇರೆ ನನ್ನ ಕರ್ಂಚೇರನಿ ಅದೇ ಓ ಬಾಲೆ ಎಂಗ್ ಉರ್ಚರೆ ವೈದನ್ ಮಗ ಉರ್ಚರೆ ಪುರ ಮಿತ್ತೆ ಮೂಲ್ಪುರ ದಾಲಜ್ಜಿ ಒಂಜಿ ಮೇನ್ ಬಟನ್ ಉಂಡು ಇರ್ನ ಒತ್ತುಲೆ ಪುಸ್ತಕ ಹೋಗ್ಬಿಡು ಪಡಿಕೆ ವಾ ಬಟನ್ ಬೇ ಪಡಿಕೆ ಜನ್ಮ ಹೋಗ್ಬುಜಿ ಅವೆ ಎಂಚ ಕೋಡೆ ಕಜಿಪುಗು ಈತ ಮಾತ್ರ ಬಾರ್ದು ಕೊಡ್ತೇತ ಅವೇ ದಾಲಾಪುಜಿ ಅವೇ
ಭಾರತಕ್ಕ ಇರ್ನ ಕಂಡನಿ ಅದೋಟು ಲಕ್ಕೊಂದುಲ್ಲೇರು ಬೆಟ್ಟ ಕಾಯಿಜಿ ಎನ್ನ ಕಾಯ್ದು दूंगा मैं तुझे चापुंडी दूंगा ನನಗೆ ಬಾಯ್ದಿನಿ ಬೇ ಅಪ್ಪೆ ಬಾಯ್ದಿನಿ ಏ ಒಂದು ಬೆಂದರ್ದ ಏರ್ದಿತೀನಿ ಮೂಲ ಪೈಪು ಬೆಂದರ್ದ ಪುಗೆತ ಪೈಪ್ ಏರ್ದಿತೀನಿ ಭಾರತಕ್ಕ ತೂಪಿಂದಾದೆ ದೇ ಭಾರತಕ್ಕ ಇರೇಗ ಮಾರ್ಲಿ ಇರ್ನ ಅರ್ಧ ಮಾವು ಅರೆ ಮಾರ್ಲ ಕಂಡ ನೀನ್ ಇರ್ ಕಂಕನಾಡಿರ್ದ ಅರ್ಧಡ್ದೆ ಬುಡ್ಪಾತ ಕಂದಾರತ್ತ ಇರೇಗ ಮಾರ್ಲು ಶರಣ್ ಎಂಕ್ ಮೇರ್ ದಾಗಿಂಚ ಮಲ್ಪೇರ್ ಪಂದೆಂಕಿ ತಿಡೀನು ಗೊತ್ತಾಂದುಂಡು ಬೇ ದಾಯ್ ಶರಣ್ ಯಾ ನಿಕ್ಕೊಂಜಿ ಮೆಸೇಜ್ ಪನ್ಪೆಂಬೆ ನಿಕ್ಕಂದತ್ತು ಮೂಲು ಸೇರ್ದಿನ ಮಾತೆರೆಗ್ಲ ಬೋಡಿತ್ತಿನೇ ಮೆಸೇಜ್ ಮೇವು ಊರೆರ್ಲಕ್ಕೆ ನೋಡು ತುಲ ಇಟ್ಟೆ ಕಾಸ್ ಮಲ್ಪುಲಿ ಫಾರಿನ್ ಪೋಲಿ ಮಲ್ಲ ಜನಾಲಿ ಓಡಿ ಬೋಡ್ತನಲ್ಲ ಪೋಲಿ ಆಂಡ ನಿಕ್ಕಲಿಕ್ಲ ಭೂತ ಕೊಂಜಿ ಏಪಲ ಮಲ್ಪುಲೆವಾ ಉಮೇಶ್ ಮಿಜಾನ ಟೀಮ್ದ ಮಿತ್ತು ಮಸ್ತ್ ನಿರೀಕ್ಷೆ ಉಂಡು ಸೊ ಆ ನಿರೀಕ್ಷೆಯನ್ನು ಮುಟ್ಟನೇ ಎಂಕಲ ಸವಾಲ್ ಸೊ ಆಲ್ ದಿ ಬೆಸ್ಟ್ ಸರ್ ಗುಡ್ ಲಕ್ ಎಂಕುಲು ಇರುವ ವರ್ಷದಿಂದ ಎಂಕುಲು ಡ್ರಾಮಾ ನಾಟಕ ಮಲ್ತೊಂದಿಲ್ಲ ಎಂಕುಲು ಆತೊಂಜಿ ಪ್ರಸಿದ್ಧ ಆತುಜ ದಯಪನ್ನಾಗ ಜನಕ್ಕಲೇ ಗೊತ್ತು ಜಂಗ್ಲು ಏರ್ ಬಂದದ್ದು ನಿಜವಾದ ಸೊಜಪಾಯಿನಿ ಇವನ್ ಬಲೆ ತಲಿಪಾಲೆ ಕಾರ್ಯಕ್ರಮ ಲೋಕಡ್ ಒರ್ಮೆ ನಮ್ಮ ತುಳುವೇರು ನಿಕಲ್ನ ಆಶೀರ್ವಾದ ಉಪನಾಟ ಖಂಡಿತವಾದಲ್ಲ ಸೀಸನ್ 4, 5, 6 ಬನ್ನಾಟ ಖಂಡಿತ ನಿಕ್ಲೇನು ತೆಲಿಪಾರ ಬಲೆ ತೆಲಿಪಾಲಿದ ವೇದಿಕೆ ಇಂಕೊಲ್ ಬರೋದು ಬಲೆ ತೆಲಿಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪುಲೆ